ಗೊತ್ತಾಯ್ತು. ಸೊ 7th ಪಾಡ್ಕಾಸ್ಟ್ ರೆಕಾರ್ಡ್ ಸೊ ನೆಟ್ಟೆ ಎಂಕಲ್ ನಮ್ಮ ಲೈಫ್ದ ಬಣ ಸುತ್ತುನ ಬಗ್ಗೆದ ಪಾತಿರ್ದ ಎಕ್ಸ್ಪೀರಿಯನ್ಸ್ದ ಬಗ್ಗೆ ಪಾತಿರ್ದ ಜಾಕ್ ಆತನ ಜಾಕ್ ಮೂಮೆಂಟ್ಸ್ ಐದು ಪಾತಿರ್ದ ಸೊ ಪೂರ ತೂಲೆ ಲೈಕ್ ಮಂಪಲೈ ಇಷ್ಟಾನ ಸಬ್ಸ್ಕ್ರೈಬ್ ಮಂಪಲೈ ಥ್ಯಾಂಕ್ ಯು. ಜೈ ಮಹೇಶ್ಮತಿ. ಜೈ ಮಹೇಶ್ಮತಿ. We are back with a new video. ನಮ್ಮದು ಅದೇ ಗೊತ್ತುಂಡೆ ನಮ್ಮ ನೊಚ್ಚಿ ಉಪ್ಪುಗ ಸಕ್ಕರೆ ಮಾಡ್ದುಂಡತ್ತಿ ಒಂಜಿ ನೀರಲ್ಲಿ ಮಾಡ್ತದೆ ನಾಂಡು వెళ్తే దాదాపు పేరు బలన్న కుల్లన్న ఇంటి బత్త బత్త ముల్ గాలి జోరుండు బిలువ బిలువ నిరూపకరు సురుమంతి ಡೈರಿ ವತ್ತತ್ತೆ ಐಕಾನಿಕ್ ಡೈರಿ ನೋಬಲ್ ಹೈಜೀನ್ ಪ್ರಾಜೆಕ್ಟ್ ఐడియాలుండా ಗುರುಜಿಗೆ ಪ್ರೊಡ್ಯೂಸರ್ ಬೈ ಸಿ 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 ಇನಿ ಮಾತ ಪೆಟ್ರೋಲ್ ಖರ್ಚು ಗಾಡಿದ ಬಾಡಿಗೆ ಮಾತ ಪ್ರದಿ ಪೇರ್ನ ಇನಿ ಒಣಸು ಪೂರ ಆ 7 ಗಂಟೆದು ಕೊಣಸುಂಡು ಪೂಜೆ ನಮ್ಮದು ಬರ್ಪಣಾಗ ಬರಲಿ ಅದಾಪ ವಿಡಿಯೋ ಮುಗಿದಿ ಮೂಲೆ ವಜ್ಜಾವಲ್ಲ ಸರ್ ಸ್ವಲ್ಪ ಅಪ್ಪ ಕೊಣಸ ಮುಗಿದಿ ಪೂಜೆ ವಣ್ಣ ವಿಡಿಯೋ ಅಪ್ಲೋಡ್ ಮಾಡ ಸೊ ಇನಿತ ತೀರ ದಾದ ಬಂಡ ದಾದ ಬಂಡ ಒಂದು ಏಳನೇ ಮಾಡ್ತೀವಿ ಏನಿಲ್ಲ ತುಯ್ಯರು ಓಕೆ ಗಡಿಗಡಿ ತುಯ್ಯರಜ್ಜಿ ಲಾಕದು ದಾದಂದು ಆ ಟೈಮ್ ಒಟ್ಟಿಗೆ ಮಾಡೋದು ಅಲ್ಪಂಜಿ ಕ್ಯಾಮರಾ ಉಂಟು ಮೂಲ ಕ್ಯಾಮರಾ ಫೋಟೋ ತೆಪ್ಪಿ ಒಂಜಿ ನಾನು ಇನ್ನೊಬ್ಬರು ತೆಪ್ಪಿ ಫೋಟೋ ತೆಪ್ಪಿ ಅಡೆಗೆ ಕ್ಯಾಮರಾ ಇಂಚ ಮಂತ್ ಪೋಯ್ಪು ಒಟ್ಟಿಗೆ ಕ್ಯಾಮರಾ ಉಂಟು ಸೈಡ್ ಸೈಡ್ ಓಪನ್ ಶಾರ್ಟ್ ಬಿಡ್ತು ನೆಟ್ ಪಾಡುವೆ ರೈಟ್ ಯೂಟ್ಯೂಬ್ದ ವಿಡಿಯೋ ಬೋಡಿತನ ಮಾತ್ರ 7th ವಿಡಿಯೋ ಎಂಕಲ ಇನ್ನಿತ್ತ ಲಾಸ್ಟ್ ಪಾಡ್ಕಾಸ್ಟ್ ದೊಡ್ಡ ಸೀರೀಸ್ ಇತ್ತಂಡೆ ರೈಟ್ ಒಂಜಿ ಸೀರೀಸ್ದ ಪಾಡ್ಕಾಸ್ಟ್ 110 ವ್ಯೂಸ್ ಪೋಂಡು ಪಡ ಎಂಕಲ್ನ ರೆಕಾರ್ಡ್ ಹೈಯೆಸ್ಟ್ ಪಡ ಒಡುವತ್ತೊಂದು ಪ್ರೂವ್ ಆಂಡು ಎಡ್ಡೆ ಒಲ್ಲಿ ಓಡುವತ್ತು ಮರಿ ನನ್ನ ಮರಿ ಬೇರೆ ಕಾರು ನಟ್ಟು ನಮ್ಮ ಚಾನಲ್ 150 ವ್ಯೂಸ್ ರೆಡ್ಡ ಬರ್ತಿದ್ದಾರೆ ಸ್ಟ್ರಗಲ್ ಗೈ ಸ್ಟ್ರಗಲ್ ದೇ ಸ್ವಿಚ್ ಆಫ್ ಬರ್ತಿದ್ದೆ ಅವು ಬ್ರೈಟ್ನೆಸ್ ಕಮ್ಮಿ ಇತ್ತು ಇನ್ನದ ಆದಮೆ ಗಿಂಜಿದು ಓತು ಲಾಕ ನನ್ಪು ಲಾಕ್ ಓಡತ್ತೆ ಹೆಂಗೆ ಗೊಬ್ಬು ಧರ್ನ ಇದು ಮಸ್ತ್ ಗೊಬ್ಬು ಸುಮಾರು ಉಂಟು ನಮ್ಮ ಮೂಲ ಮಾಹಿತಿ ಪುಣೆ ಎಸ್ ವಿ ಆರ್ ಬ್ಯಾಕ್ ನೀವು ವಿಡಿಯೋ ನಮ್ಮ ಗೆಸ್ಟ್ ಪಂಡ್ಲೆ ಇದು ಅದನ್ನು ಪಾತಿರ್ರೆ ಮಾರ್ರೆ ಮಾಯಿಸ್ಮತಿ ನಾವು ಕುಲ್ಲಾದಿರ್ರಿ ರಾಜ್ಯ ಎಲ್ಲ ಉಂಟು ಮೂಲು ಪಟ್ಟಾಭಿಷೇಕ ಮೂಲೆ ಕಾಸ್ಟ್ಲಿ ಇದಾವು ಬಲ್ಲು ಬಂಗಾರವು ಅಂಚ ಇನಿದಾದ ಪಾತೆ ಅಂಚ ಇನಿತ್ತ ಬಗ್ಗೆ ಇನಿಂದು ಪರಿಸರ ಸಂರಕ್ಷಣೆ ಐನು ಮಾರ್ಕ್ ಒಂಜಿ ಪನ್ ಐನು ಮಾರ್ಕ್ ಪ್ರಶ್ನೆ ಬರ್ಪುಂಡಿಲ್ಲ ಅಂಚಿ ಪನಿಯ ಐನು ಅವೇ ಸಂರಕ್ಷಣೆ ಮಂತಂದಿಲ್ಲ ಅಂದ ಅವು ಐನು ಮಾರ್ಕ್ ಪಂಡೆ ಮೂಲ ಮಾತೆಲ್ಲ ಕಾಡುವಂಚ ಎಲ್ಲ ಕಾಡ್ತೀರ ನಮ್ಮದೇ ತಪ್ಪು ಮುಗಿಸೋದಿಲ್ಲ ಕಾಲಿಟ್ಟಿಗೆ ಇರ್ತದೆ ಅವನ ದುಂಬು ನಮ್ಮ ಕಾಡು ಮನುಷ್ಯರು ಬೈದ ಅವು ಎತ್ತ ಇವರು ಜೀವನ ಬುದ್ಧಿಪ್ಪ ಅಂದ ಇವಲ್ಯೂಷನ್ ಅಲ್ಪ ಸ್ಟೋನ್ ವರ್ಲ್ಡ್ ನೆಕ್ಸ್ಟ್ ಒಂಚೂರು ನೆಟ್ ಬರ್ತದ ಬಂತಿ ఒక ತಪ್ಪು ಮುಗಿಸಲ್ಲ ಸಡನ್ ಇತ್ತ ಬುಕ್ಕು ಬರೆಯಲ್ಲ ಐ ಡ್ಯಾಮೇಜ್ ಆಯ್ನೆ ಕಲ್ಲು ಕ್ಲೀನ್ ಕುಲ್ಲುದ ನಾವು ನಂಬಿತದ ನಮ್ಮ ಇನ್ನಿತ ಬಾತರ ದಾದ ಬಂಡ ಇದು ಫಾತಿರ ಬಂದ ಓ ಸ್ಕೂಲ್ ಬರ್ತೇನೆ ಸ್ಕೂಲ್ ದಾತರ್ಗ ಸ್ಕೂಲ್ದ ವಿಡಿಯೋ ಬರ ಅಂತ ವಿಡಿಯೋ ಬಂದಿ ಮೂಜಿ ಶಾರ್ಟ್ಸ್ ಮಂದನ ಸ್ಕೂಲ್ದ ಅವು ಅಕ್ರ ಬಿಡ್ಚಂಡಿ ನಾವದೇ ಏರ್ ಅಲ್ಲ ಜಂಕ್ಲು ಒಂಜ ಇಂಚ ಪಾತೇನೆ ಜನರಲ್ ಅದು ಬಿಡ್ಚೆ ಅಂತ ಇರ್ಗತ್ತೆ ಅದೇ ಅಯ್ಯ ದಾನ ಅಕಲ ಒಂದು ಪಣ ಕ್ಲಿಯರ್ ಅದು ಬಂತ ಇಂತ ಪಂಡ ಒಂಜಿ ಇಮೇಲ್ ಬಂಪೆ ಲಾಸ್ಟ್ ಟೈಮ್ ಲಾಸ್ಟ್ ವೀಕ್ ಇಂಕೊಂಜಿ ಒಂದು ಎಂದಿ ಇತ್ತಂడి ಮೀಟರ್ ಎತ್ತನ ಒಂಜಿ ಸ್ಕೂಲ್ ಅಲ್ಪ ಅಂಚ ಅಲ್ಪ ಪೋನಾಗ ಅವರು ಅರ್ನ ಸಾಲದ ಬಗ್ಗೆ ಪಂಡೆ 1938 ಆ ಸಾಲ ಸ್ಟಾರ್ಟ್ ಆಗ್ತಾನೆ ಬಾರಿ ದುಂಬು ಮಾರು ಸ್ವಲ್ಪ ವರ್ಷ ಬಾರಿ ದುಂಬುದ ಕತೆ ನಿತ್ಯ ಪಣ್ಣ
ಪಡ ಉಡುಪಿಂದ ಬಾರ್ಡರ್ ಅಂತ ಬರ್ತಾನೆ ಅದಕ್ಕೆ ಪುಲ್ ಸ್ಟಾಪ್ ಕರ್ರೆ ಪೋಯಿ ಪಕ್ಕಾಳ್ತದೆ ಅಪ್ಪ ನಿತ್ಯ ಪನ್ನಡು ಅಲ್ಪ ದಾದಾಸನ ಪಂಡ ದುಂಬೆಡ್ಡೆ ಅಲ್ಪ ಒಂದು ಇತ್ತೇನೆ ಎಡ್ಡೆ ಸ್ಟೂಡೆಂಟ್ ನಕ್ಲು ಬರುತ್ತೇವೆ ಇತ್ತು ಅಲ್ಪ ಸ್ಟೂಡೆಂಟ್ ನಕ್ಲು ಕಮ್ಮಿ ಆದ ಅಲ್ಪ ಸರ್ಕಾರ ಅಲ್ಲ ಅವು ಪಂಡ ಅನುದಾನಿತ ಶಾಲೆ ಅಲ್ಪ ಇತ್ತೆ ಎಂದುಲ ಕೊರಪುಜೇರಿ ದಾದ ಪಂಡ ತೋಜುವೇನ ಅಲ್ಪ ಪಂಡ ದಾದ ಕೊರಪುಜೇನ ಸರ್ಕಾರ ದಾಖಲ ಫಂಡಿಂಗ್ ಕೊರಪುಜೇರಿ ಟೀಚರ್ ನಕ್ಲ ಸ್ಯಾಲ್ರಿ ಲೆಜ್ಜಿ ಅಂದರೆ ಕೆಲವು ಟೀಚರ್ ನಕ್ಲು ಅಲ್ಪ ಒಂದು ಫ್ರೀ ಆದ್ದಲ್ಲ ಟೀಚಿಂಗ್ ಮಂತೊಂದು ಅಂತ ಬರ್ಬಂಡೆ ಅಂಚೆಂಗಳು ಮನದನೆ ಕೇಣಿಯಲ್ಲ ಹೋದಿತ್ತ ಪ್ಲಾನ್ ಇತ್ತು ಮಾತ್ರ 3 ಜನ 4 ಜನ 5 ಜನ ಡಿಸೈಡ್ ಬಂತದ್ದು ಹೆಲ್ಪ್ ಹಾಕೊಂಡ ಮಿತ್ತು ಬರೋಡದಲ್ಲ ತೂಕ ಸಿಚುವೇಶನ್ ನೆಕ್ಸ್ಟ್ ಡೇ ಕೇಂಡೆ ಬೋದು ಕಾಲೇಜ್ ಬೊಡ್ಚಿನ ಮಂಡಿ ಅಂಚಂಡ ಆಕಲನ ಹಳೆ ವಿದ್ಯಾರ್ಥಿ ಸಂಘದಾಕಲು ಪೂರ ರೈಸ್ ಮಂತದೆ ಈಗ ಅಂಚನ ಇಶ್ಯೂ ರೈಸ್ ಅಂತದೆ ಈಗ ಆಯ್ತ ಬಗ್ಗೆ ಅಂಚ ಬೊಡ್ಚಿನ ಮಂಡೇರು ಅಂಚನ ನಮಕದೈ ಯಾನು ಪಿರ ಇಲ್ಲಾಗ ಮತ್ತೆ ಅಂಚ ಈಜಿ ನಾವು ಇತ್ತ ವಿಡಿಯೋ ಆಯ್ತ ಬಗ್ಗೆ ಇತ್ತು ಸೊ ಅಲ್ಪ ಬೋಧನ ಪಾತ್ರ ಇತ್ತ ಅದು ಅಲ್ಪದ ಕ್ಲಿಪ್ ಎಲ್ಲ ಉಂಡದ ಕ್ಲಿಪ್ಪಿತ್ತನ ಪಾಡವು ಪಂಡ ಎಂಕಲ ಮಸ್ತ್ ಸಾಲ ಅಂಚನೆ ಒಂದು ಉಲ್ಲ ಪೆರಜಲ ಅಂಚನೆ ಉಲ್ಲ ಕಮ್ಮಿ ಮಸ್ತ್ 30 ಆತೆ ಇಪ್ಪಣೆ ಅದ ಆತೆ ಕಮ್ಮಿ ಆತೇನಾ ಮಸ್ತ್ ಇತ್ತಿರ ಮಸ್ತ್ ಗವರ್ನಮೆಂಟ್ ಶಾಲೆಲ್ಲ ನಮ್ಮವ್ರಿ ಬೈಜದ ಐತೆ ಪೆರಜದ ಗೊತ್ತುಂಟು ಪೂರ ಆಯ್ತು ಮಸ್ತ್ ಗವರ್ನಮೆಂಟ್ ಶಾಲೆ ಅಂಚನೆ ಒಂದು ಪಂಡ ಜನಕಲು ಪಂಡ ಒಂಜಿ ಸ್ಟ್ಯಾಂಡರ್ಡ್ ಬೇಸ್ ಇತ್ತು ಒಂದು ಸ್ಟ್ಯಾಂಡರ್ಡ್ ಬೇಟ್ ನಮ್ಮ ಬೋರ್ಡ್ ಅದು ಇಂಗ್ಲೀಷ್ ಮೀಡಿಯಂ ಸೇರ್ಪಾಗ ಸಾಲ ಮೊತ್ತ ಅಂತದ್ದು ಕೆಲ ಇತ ಐನು ಕೆಲ ನಿಜವಾದ ಗೌರ್ಮೆಂಟ್ ಎಜುಕೇಶನ್ ತಿಳ್ಕೊಂಡು ಎಂಕ್ಲು ಮಾತ್ರ ಇದು ಐನಲ್ಲ ಇದೆ ಗೌರ್ಮೆಂಟ್ ಸ್ಕೂಲ್ ಅಂದ್ಯ ಪಂಡ ಅರ್ಥ ಆಯ್ಲ ಕನ್ನಡ ನೂತು ಕನ್ನಡ ಫುಲ್ಲು ಅಚ್ಚ ಕನ್ನಡ ನೀಲಿ ಕನ್ನಡ ಒಂಚೂರು ಘಟ ಕನ್ನಡ ಬರೆದು ಬರ ನೀಲಿಡುವರು ಪೆಣ್ಣದ ಸಾಯಿ ನೀಲಿ ಕಫುಲ್ಲ ಬರೆಯಬೇರೆ ಜಾಸ್ತಿ ನೀಲಿ ಅಂಚ ಅಂಚ ಅವೇ ಎಂಕ್ಲೆಟ್ ದಾದ ಆಯ್ಲ್ ಪಾಪ ಮೀನು ತೂಪು ನೆನ್ತು ಇತ್ತ ಪಂಡ ಒಂಜಿ ನನ್ನ ಪ್ಲಾನ್ ಇತ್ತು ನಾವು ಆಯ್ತಾ ಮುಖಾಯ್ಜಿ ಅಕ್ಲಿ ಬಡಿಸಿ ಬಂಡು ನೋದ ಎಂಬುದ ಮುಕ್ಕಡೆ ಕಾರ್ದಾಡಿ ಬೋರ್ನ ಸೈಪು ಒಂದು ಐಕ್ ಬೋಡದು ಏತು ರಾತ್ರಿ 10 ಗಂಟೆ ಇಬ್ಬರ ಮೀಟಿಂಗ್ ಅಂತಿದ್ದೆ ನಾನು ಕುಲು ಐಕ್ ಬೋಡದು ಈ ಜನ 2 ದಿನ ಉಂಟು ಏ ಪಲ್ಲೇಟ್ರಿ ಮಕ್ಕಳು ಬಂದಾಗ ನಾವು ವಿಷಯ ಬೋಡದು ಆತು ಉಂಟು ನಾ ಪಾತೇರ್ಗ ಅದ ರಿಸೈಡ್ ಮಾಡ್ಬೋದು 2 ದಿನ ಉಂಟು ಜನ ಉಂಟೆ ಅವು ಮಣದಾಣಿ ಬೈ 18 ಹಿಡಿದು ಮಣದಾಣಿ ಅದ ಆನೆ ಉಂಟುಜಿ ಮಣದಾಣಿ 18 ಒಂದು ದಿನ ಬೈಜ ಅವು ಎಂಚ ಅಂದ್ರೆ ಒಂದು ದಿನಕ್ಕೆ 2 ಸಲ ಉಂಡ್ಲೆ ಕಾಣ ಅಂಚ 2 ಕ್ಯಾಮರಾ ದೀತಾರ ಮಾರ ಒಯ್ನು ತೂಪುನ ಅಂದ ಜಾಂದಿಜ್ಜಿ ಒಯ್ನ ತೂಚಿ ಎಂಗ್ಲಿಂಚ ಪಾತಿರೋದಿಲ್ಲ ಅದು ಅಂಚ ಮತ್ತೆ ಕತೆ ಅಂಚಿನ ವಿಷಯ ಅಂಚ ಮಾತ ಇತ್ತು ಸ್ಕೂಲ್ ಅಂತ ಗೌರ್ಮೆಂಟ್ ಸ್ಕೂಲ್ ಅಂತಾನೆ ಯಾವ್ದು ಜೋಕ್ಲು ಕಮ್ಮಿ ಅಲ್ಲ ಕಣೆ ಟೀಚರ್ ನಕ್ಲೇನು ಬೇಯ್ತದೆ ಶಾಲೆ ಮಾಡಿದ್ರು ಗೌರ್ಮೆಂಟ್ ಶಾಲೆ ಪೂರ ಆಪ್ಷನ್ಸ್ ಮಸ್ತ್ ಉಂಡಿತ್ತದ ಅಂಚ ನಾವು ಪೆರ್ಲಾಬ್ದ ಟೀಚರ್ ಈಗ ಗೌರ್ಮೆಂಟ್ ಶಾಲೆ ಪೂರ ಉಂಡು ನೆಟ್ಟು ಇಂಗ್ಲೀಷ್ ಮೀಡಿಯಂ ಉಂಡು ಅದು ಉಂಡು ಅದೇ ಬೀಗಿತೀನಿ ಈಗ ಅದೇ ಗೌರ್ಮೆಂಟ್ ಹಿಡಿದು ಪೂರ ಕೊಡ್ತೀರಿ ಮಾರೆ ಫುಡ್ಡು ಶೂ ಪೂರ ಉಂಟು ಅಪ್ಪ ಅಂದಿಲ್ಲಿತ್ತು ಇನ್ಸೆಂಟಿವ್ ಒಂದು ಸ್ಕೂಲು ವಾರಾಗ ದಿನಲ್ಲ ಪೋಯಿನ 2 ರೂಪಾಯಿ ಒಂದು ಜನ ಒಂದು ಟೈಮ್ ಕೊಡ್ತಿತ್ತು ಅಂದ ನಾವು ಉಂಟದ್ದೀರಿ ಇತ್ತೆಂದು ಪೂರ ಉಂಟದೆ ಫುಡ್ 10 ಗಂಟೆಗೆ ಕೆತ್ತಿ ಪರಂದು ಹೋಗ್ಬಿಡು ಇದು ನಮ್ಮ ಇಲ್ಲಡಿದ್ದು ನಕಲಿ ಇದಾಲಿ ಫುಲ್ ಡಯಟ್ ಶಾಲೆ ಗೌರ್ಮೆಂಟ್ ಶಾಲೆ ಜೋಗಿಲ್ ತೋಡಿ ಇಂಚಾತಿ ಕೊಡ್ಕೇನೆ ಮಾಸಂ ಪಡಿ ಮಾಸ ವಾರ್ಬೋ ಕೋರಿಯಾ ಸೈಕೋಪ್ಯಾಥಿಕ್ ಆತನಿತ್ತೆ ಕೇಶವ್ ಮಾಸ ಅಂಚ ಕಾಯ್ದಿಯ ಕಲ್ಲು ರಡ್ಡಿ ಗೆತ್ತಿನ ಆಮ್ಲೆಟ್ ಇಲ್ಲಜ್ಜಿ ವಿಡಿಯೋ ಮಾಡೋದು ಕಾಯ್ತದಿಲ್ಲ ಕಾಯ್ತಿದ್ವು ಅದೇ ಕಾಯೊಂದು ರಡ್ಡಿ ಗೆತ್ತಿಲ್ಲ ಆಮ್ಲೆಟ್ ಆಡೋಣ ಆಮ್ಲೆಟ್ ಒಂದಿತ್ತು ಅದು ಇನ್ನಿತ್ತಲ್ಲ 18+1 ಪರ ಮಾರ ಇದು 18 వచ్చింದು 19+. 19 ಬುದ್ಧಿವಂತರಿಗೆ ಮಾತ್ರ 18 ದಾಗಲೇ ಆತ ಬುದ್ಧಿ ಪೂಜೆ ಇದು ಆಯ್ತಾ ಅಂದ್ರೆ ಇದು 16 ದಾಗಲೇ ಜಾಸ್ತಿ ಬುದ್ಧಿ ಅದೇ ಪೂರ ಇಲ್ಲ ಪೂರ ಇಟ್ಲು ಸರ್ ಅಂಚ ಇತ್ತ ಇನ್ನಿತ ವಿಡಿಯೋ ಇಂಚನೆ ಪಂಡ ಆಯ್ತ ಬಗ್ಗೆ ಫಂಡ್ರೆ ಬರ್ತನದ ಫಂಡ್ರೆ ಬರ್ತನ ಪ್ರಾಪಿಗೆ ದುಂಪು
ಅಡಿ ಉಂಟು ಒಂದು ಆತೆ ಪಂಡ ಆತೆ ಪಂಡ ದಂಡ ಎಂತ ಅತ್ತೈತೆ ಹೋಗಿ ದಾಲ ನಮಗೆ ದಾಲ ತೋಜ್ಜಿನ ಬಂಡ ನಿಜದ ಆಕ್ಚುಲಿ ತೆಂಗ ಮಲ್ಲ ವಿಷಯ ಬಂದಿತ್ತ ಇಶ್ಯೂ ಮಾಡ ಅಂಚದಲ್ಲತ್ತೆ ಶಿವಂಡ ಬೆಟ್ಟತ್ತು ಒಂಜಿ ಆಪದ ಎಮ್ಮೆಲೆ ದಾಕ ಮತ್ತ ಕ್ವಶನ್ ನಮ್ಗೆ ಬಂದಿತ್ತ ನಿಜ ಪಣ ಆಲ ವೆಲ್ಡತ್ತೆ ಒಂಜಿ ಇಂಚ ಮಂತದ ಶೇರ್ ಮಂತದಲ್ಲ ಎಡ್ಡೆಡ್ ನಾನ ಎಡ್ಡೆಡ್ ಬೆಟ್ಟಿಡ್ ಅತ್ತೆ ಪಂಡ ಅಕ್ಲ ಧರ್ಮ ಬೆನ್ಪುಂಡ ಅಕ್ಲ ಮನಸ್ಸಿಗ್ಲ ಓಡದ ಅಂದಂದ ಒಂದು ಇತ ಎಂಕ್ಲಿಗೆ ಬೇತ್ ಸೈಡ್ ಧರ್ಮ ಬೆನ್ಪುಂಡ ಅದು ಧರ್ಮ ಬಂಡ ಇಂಚ ಧರ್ಮ ಅಂಚ ಅಂಚತ್ತೆ ಒಂಚೂರಂಡಲ ದಾಲ ಎಷ್ಟು ಮಂತ್ ದಿಕ್ಕು ಹ್ಯುಮ್ಯಾನಿಟಿ ಅದು ಏರಂಡಲ ಒಂಚೂರು ಅಲ್ಲ ವಿದ್ಯಾರ್ಥಿ ಸಂಘ ಅಂಚೆ ಬರಿಪ್ಪು ಸಾಲೆದ ಅಂಚ ಮಿನಿಮಮ್ ಅಂತ ಬರ್ಬೇಕು ಜೈ ಮಹೇಶ್ ಮತ್ತೆ ಜೈ ಮಾಸ್ ದಾನೆ ಆಟೋ ರಾಜ ಫಾತಿರ್ತೀರಿ ಆಟರಾಜ ಗ್ರಿಪ್ ದಿಕ್ಕೊಂದಿದ್ದಿ ಗ್ರಿಪ್ ದಾಕದು ಮಾಡದ ಅಂಚತ್ ಆಟರಾಜರ ಮೇಲೆ ಪತಲ್ಲ ಫೇಮಸ್ ಆದ ತಾರೆ ಫಾತಿರ ಬರಂದಿಜ್ಜಿ ಫಾತಿರ 10 ನಿಮಿಷ ಟೈಮ್ ಬರ್ಚಿ ಪತಲ್ಲ ನೋ ವೇ ಚಾನ್ಸ್ ಜಾಡಿ ದೈ ಬಗುಂಡ ದೈತ ಬಗ್ಗೆ ದಾದ ಬಗುನ ದೂರ ಹೋಪುನ ಅವು ಇದೆ ಆಯನ ಎನರ್ಜಿ ಪ್ಯಾಕ್ ಅದು ಗೊತ್ತು ಅಯ್ಯೋ ಐನೂರ ಬನ್ನಿರುಂಡ ದಾದ ಚಾಕ್ಲೇಟ್ ಮಾರ ಆಟರಾಜನ ಎನರ್ಜಿ ಉಂಟು ಆರ್ ತೀರ ಮಾತ್ರ ರೌಡಿ ಲೆಕ್ಕ ಆರ್ ತಿನ್ಪುನ ಚಾಕ್ಲೇಟ್ ಕಾಪಿಕೋ ಅವು ಚಾಪರ್ಲ ಕಾಪುನ್ ಕೇರಿ ಮತ್ತೆ ವಿಷಯ ಪನ್ನಿ ದಾದಾ ವಿಷಯ ಅಂತ ಇನಿತ್ತದಾದ ಮೊಬೈಲ್ ಗುಲ್ಲ ಮೊಬೈಲ್ ಬಟ್ ಅವರ ಬಂದು ಮೊಬೈಲ್ ಅದು ನಾನು ಏನಿತ್ತ ನೆಕ್ಸ್ಟ್ ವೀಕ್ ಗೆಸ್ಟ್ ಮಾತ್ರ ಇವಾಗ ವೀಕ್ ಇಂಚಕುಳ್ಳುನ ಮೋನೆ ತೋಜ್ಜಿ ಜಸ್ಟ್ ನೆಕ್ಸ್ಟ್ ವಾರ ತುಂಬೊಂದು ವಾರಪ ನಾ ಕುಳ್ಳುವೆ ಮಂಗ ಮುಗಿಲ್ದು ದೀವ ಯಾನ ಇಂಚಕುಳ್ಳುನ ನಿನ್ನ ಮೋನೆ ತೋಜ್ಜಿ ದೈ ತೋಜಿ ನಂಬಿ ಅಡ್ಡಗ ಪಾದೆ ನೆಕ್ಸ್ಟ್ ನೆಕ್ಸ್ಟ್ ನಿಮಗೆ ವೇಸ ಆಡೋದು ಕಾಡ್ಕೊಂಡು ಗೆಸ್ಟ್ ನಿಕ್ಕಲಾಗಲ್ಲ ನಿಮಗೆ ವೇಸ ಮಾಡ್ಕೊಂಡು ಕಂಡನೆ ಮಾಡಿದ್ವಿ ಅಂದು ಮುಕುಲ್ಲೆಕ್ಕ ಅರವಿಂದ್ ಬೋಲರ್ ನಕುಲ್ಲೆಕ್ಕ ಅವ ಮೂಲ ಐಜಿ ಗಣ್ಣ ನೋಡಿದ್ವಿ ಆಯ್ತು ಈ ಪಾದಿಡ್ದು ಆಯ್ತಾ ಗಣ್ಣ ನೋಡಿದ್ವಿ ತಾತ ಪನ್ಪಣ ಮಾರೆ ಅಂಚ ಬೊಕ್ಕ ಮತ್ತೆ ಮಾರ ಲೈಫ್ ಎಂಚ ಆಪುಂಡು ಪೆಟ್ಟುಗಳಷ್ಟೇ ಮೂಲ 2 ಜನ ಪೆಟ್ಟಿಸ್ರಂಡ ಕ್ಯಾಮರಾ ಇಜ್ಜಿ ಮೊಬೈಲ್ ಎಂಚ ಅಂಚ ಮುಗದಾದ ಫನ್ಲಿ ಕಾರ್ ಮಡಿಪು ಅವು ಆ ಸ್ಟೋರಿ ಮುಚ್ಚಿಲ್ಲ ಕಾಣ ಮುಚ್ಚಿದ ಅಣಮೆ ಅಂಚೆ ತೈಟ್ ದಾಲ ಇಜ್ಜಿ ಪಾತೆ ಅದು ಆಯ್ತು ಅದಾಯ್ತು ಪನ್ಪಣ ಮಂಡೆ ದಾಲ ಇಜ್ಜಿ ಇಟ್ಟು ಅಕ್ಲಿ ಪಂಡಿರಿ ಇಂಚ ಇಂಚ ಸಾಲೆಗೆಲ್ಲ ಉಂಡು ಇತ್ತನ ಅಂಚಿನ ಸ್ಕೂಲ್ ಇತ್ತನ ಎಂಕ್ಲಿಗೆ ಡಿಎಂ ಅಂತ ಪಣೋಲಿ ಎಂಕ್ಲೈತ ಬಗ್ಗೆ ಅದು ಐತ ಬಗ್ಗೆ ಎಂಕ್ಲೆ ಫಾಟನ್ ಐಡಿಯಾ ಸರ್ಜಿ ವಿಸಿ ಮದ ಇನ್ನ ಇಸಿಎಂ ಎಸ್ ಐಡಿಯಾ ಕಮ್ಮಿ ರಿಸರ್ಚ್ ಕಮ್ಮಿ ಇದೆ ಆಯ್ತಾ ಬುಕ್ಕ ಓಲಂಡ ಕುಕ್ ಇತ್ತನ ಪಣಲಿ ಉಪ್ಪರ ಅದು ಬರ್ಪ ಎಂಕ್ಲೆ ದಂಡು ಬಲ್ಯಗೆ ಹಂಗ ಕುಕ್ಕೊಂಡು ಕುಕ್ಕೊಂಡು ಹತ್ತಿ ಅದೇ ನಿಜದಾದ ಸ್ಟೋರಿ ದಂಡು ಬೆಳೆದ ಗೊತ್ತು ನನಗೆಲ್ಲ ದಂಡು ಬಲ್ಯ ಅದಾವು ಆಯ್ತಾ ಗುಜೀರ್ ಬಜೀರ್ ಅರ್ಪಣ ಬೇಲೆಗಿಂದ ಇಲ್ಲದ ಐಟಮ್ ಭತ್ತದ ಆಕಳು ಭತ್ತದ ಆಕಳು ಒಂಜಿ ಕಂಡರೆ ಅಂಜತ್ತು ಅಕ್ಲೆ ಎಡ್ಡೆಡಿಪ್ಪೀರು ಸರಿ ಇಪ್ಪೀರು ಅಕ್ಲೆ ಪೊಕ್ಕಡೆ ಪೂರ ಕೇಸ್ ಬಾಡ್ದು ಉಲೈ ಬಾಡ್ದು ಹಾಕೊಂಡಿಪ್ಪೀರು ಗೊತ್ತಂಡ ಹಿಡ್ದು ಬಾಕಲು ವೈಲೆನ್ಸ್ ಆಪಣ ವೈಲೆಂಟ್ ಆಪಣ ಹಿಡ್ದು ಸರಿ ಇಪ್ಪೀರು ಅದು ಬುಕ್ಕಾಕಲು ವೈಲೆಂಟ್ ಆಪಣ ಎಡ್ಡೆಡ್ ಬೇಲೆ ಕೇಳಂದು ಹೋಪಣ ಪಂಡ ಇಂಚೆ ಕೇಂಡಲ್ಲ ಎಡ್ಡೆಡ್ ಕೇಳಂದು ಹೋಣ ಪೂರ ಗೆಡ್ತು ಹೋಯ್ತೀರಿ ಈ ನಟ್ಟುನ ಈ ಅಂಚ ಮುಕ್ಲು ಬಿಗಾಂಡು ಮುಕ್ಲಿ ಎಡ್ಡೆ ಪೋಂಡು ಸಾದಿಜ್ಜಿ ಮುಕ್ಲಿ ಓಲ್ ಪೋಂಡ್ಲ ಪೆಟ್ಟಿ ಅಂಚೆ ಮುಕ್ಲು ಇಂಚ ಸುಳ್ಳು ಬಂಡದ ಬೇಲೆ ಸೇರಿ ಸುರು ಅಂತೀರ ತಂಡ ಸುಳ್ಳು ಬಂಡದ ಬೇಲೆ ಸೇರಿದು ಅಕ್ಲೆ ನಾಲ್ಕು ದನ ಪೂರ ಮಂತದು ದರಡ ಅಂತ ಹೋಯ್ತೀರಿ ಅಂಚೆನ ಪೈನ ಇತ್ತು ಜಗನ ಪತ್ತದ ಇರೋದ ಅವನ ಸ್ಟೋರಿ ಮಂತದ ಅಕ್ಲ ಮೂವಿ ಆತನ ಆಯ್ತಾ ಮೂವಿ ಐತಿ ಅಕ್ಲಿ ಅವನ ಗ್ಯಾಂಗ್ ಇತ್ತು ವೈರಲ್ ಆದಿತ್ತು ಅದಾಗ ಅಡ್ಡು ಬಾಟ್ಲ ಏನೋ ಸೀನ್ ಮೇರೆ ಅಂಚೆನೆ ಬೇಕು ತೂಪಿ ಅದಕ್ಕೆ ಪುನಃ ಬ್ರ ಅವೇ ಸಿಂಗ್ ಬೊಕ್ಕ ದಾದ ಗೊತ್ತುಂಡಿ ಗಾಯ್ಸ್ ಬಲೆ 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 ಗಾಯ್ಸ್ ಬಲೆ ಬಲೆ ತೂಕ ಎಸ್ ಅಂಚ ಅಲ್ಲೇ ಅಂಚೆ ದಾದ ಇನ್ನು ನಾಳೆಗೆ ಮಗರು ಒಂದಿಚ್ಚಿ ಮಾರು ದಾದ ಸಂಧ್ಯಾ ಎಷ್ಟು ಬೋರ್ಡು ಐಕೆ ಪನ್ನ ಸ್ಕ್ರಿಪ್ಟ್ ಅದು ಸ್ಕ್ರ್ಯಾಪ್ ಆಗಿ ಗುಜಿರ್ದಂಗೆ ಸ್ಕ್ರಿಪ್ಟ್ ರೆಡಿ ಸ್ಕ್ರಿಪ್ಟ್ ದಾಲ ಜನ ಸ್ಕ್ರಿಪ್ಟ್ ಓದ್ವಿ ಹೌದಿರಿ ಹೆಬ್ಬ ಹೌದಾಯ್ತು ಅಲ್ಲಿಂದ ಮೇ ಸ್ಕ್ರಿಪ್ಟ್ ಅವು ಎಡಿಟಿಂಗ್ ಲಾಸ್ಟ್ ಪೇಜ್ ಇರ್ದಿಪ್ಪಣೆ ಅಂದ ಲೈಫ್ ಜಾಸ್ತಿ ಹೋದ ನಾವು ಅಂತ ಎಟ್ಟದಾದ ಸ್ಕ್ರಿಪ್ಟ್ ದಾಲ್ ತೋಜ್ ಸ್ಕ್ರಿಪ್ಟ್ ಯಾನ್ ನೆಟ್ಟು ಬರುತ್ತಾನ ಲಾಸ್ಟ್ ವಿಡಿಯೋದ ದಾಲ ಹಂಗಿಜ್ಜ ಕಾಣದಂತೆ ಮಾಯವಾದನು
ನಮ್ಮನ್ನ ಗೋಸ್ಟ್ ಎಕ್ಸ್ಪೀರಿಯನ್ಸ್ ಬಂದ್ನಿ ಗೋಸ್ಟ್ ಎಕ್ಸ್ಪೀರಿಯನ್ಸ್ ಫನ್ನಿ ನಮ್ಮನ್ನ ಇಂಚ ಅನ್ಪುಗನ ಒಂಜಿ ಪದ್ಯದ ಚಾನಲ್ ಅನ್ಪುಗನ ಏನ್ ಪಂತ ಈನಲ್ಲಿ ಏನ್ ಪದ್ಯ ಅನ್ಪಂದು ಅಂದ್ ಈ ಪದ್ಯಾನೆ ಡೋಲ್ ಕೊಟ್ಟು ಅಂತೆ ಸೀರಿಯಸ್ ಇದಾದೆ ಪದ್ಯ ಅದು ಮಲ್ಲೆಜ್ಜಿ ನೆಟ್ಟೆ ಒಂಜಿ ಪದ್ಯ ಬಾಡ್ತು ಬುಕ್ ಆಗ್ಲಿ ಕಮೆಂಟ್ ಬಾಡ್ಕ ಪದ್ಯದ ಬೋಡ ಒಂಜಿ ಪದ್ಯ ಬಂದ ಒಂದು ಸ್ಟುಡಿಯೋ ಅವಜಿ ನ್ಯಾಚುರಲ್ ಸಾಂಗ್ ಈರ್ನ ದೊಂಡೆ ಎಂಚೊಂಡು ತೂಕ ಬೇರೆ ಬೇರೆ ಪಂಪ್ರನ ಸೌಂಡ್ ಏನು ಅನ್ನದ ಪಂಪ್ರನ ಸೌಂಡ್ ಅವೇ ಟ್ಯೂನ್ ಎಂತ ಅಂದು ಒಂಜಿ ಚಾಪ್ ಜನ ಒಂಜಿ ಕಲ್ಲೆ ಅವನ್ ದಾಲ ಆಗುಂಡು ಬೊಟ್ಟು ನೆಟ್ಟೆ ಟಾಪಿಕ್ ಬರೋದು ಟಾಪಿಕ್ ಬರಂದಿಜ್ಜಿ ದಾಲ ನೀನು ರಿಚ್ ಇತ್ತು ನಂಗೆ ಕೂಲಿತ ಎಕ್ಸ್ಪೀರಿಯನ್ಸ್ ಬನ್ನಿ ಪಣಿಯೇ ನಿಂಚ ಪೋನಾಗ ತಿರ್ಗಣ ಇರ್ಲಿಜ್ಜಿ ಬಂಡ ಅವು ಪೂರ ಪನ್ನುಂಡಾಯಿ ಅವಡ್చి నీకు లాంగ్ ఓడండ ಒಂಜಿ ಎಡ್ಡೆ ಪ್ಲೇಸ್ ಪೋದಿತ್ತಾರೆ ನಲ್ಪದ ಒಂಜಿ ಅನುಭವ ಬಂದ್ಲಿ ಟ್ರಿಪ್ ಲಾಂಗ್ ನಮ್ಮ ನೀ ಇದೇ ಬೋದಿತ್ತದ ಲಾಂಗ್ ಅನುಭವ ಎಂಚ ಪ್ಲೇಸ್ ಅವರ ಅವೊಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಟ್ರಿಪ್ ಅದ ಚಿಕ್ಕಮಂಗ್ಳೂರ್ದ ನೀನು ಪೋಯಿನ ಅಲ್ಲಿ ಎಂಚ ಪ್ಲಾನಿಂಗ್ ಫುಲ್ಲು ಎಂಜಾಯ್ ಮಂತದ ಅಲ್ಪ ಅಂದ ಏತ್ ಜನ ಹೋಗ್ತಾನೆ ಇಂಕ್ಲೆ ಕಸಿನ್ ಹಾಕ್ಲೆ ಪೋತಾರೆ ಒಂಜಿ 5 ಜನ ಬೊಕ ಆಯನ ಮೆಗ್ದಿ ಬರೆತ್ತೇರು ಮೆಗ್ದಿ ಬೊಕ ರಡ್ಡು ಪುತ್ತೂರ್ದ ಎಂಕ್ಲ ಕಸಿನ್ ಹಾಕ್ಲೆ ಬರೆತ್ತೇರು ಅಲ್ಪ ಒಂಜಿ ಫ್ಯಾಮಿಲಿ ಇಲ್ಲಿತ್ತನ ಪಲ್ಲೆಯ ರೀನ ಪೋತುನೆ ಫ್ಯಾಮಿಲಿದಲ್ಲಿ ಮುಗುಲ ಬರಂದಲ್ಲ ಕೆನ್ನೊಟ್ಟಿಗೆ ಅಂದ ಅಂದ ನಿಖಿಲ ಹೋಗ್ತಿದ್ದೀರ ಮಾರಿಲ್ಲ ಅಲ್ಲಿ ಅವೇ ಎಂದು ಚಿಕ್ಕಮಂಗ್ಳೂರು ಹೋದಿತ್ತು ಚಿಕ್ಕಮಂಗ್ಳೂರು ಊಟ ಪೋಯ ಐದಕ್ಕೊಂದು ಅಕ್ಕನ ಕಾರ್ ಇತ್ತು ಆ ಕಾರ್ಡ್ ಫುಲ್ಲು 2 days ಫುಲ್ಲು ತಿರುಗುದ ನಿದ್ದೆ ದಾಲಜ್ಜಿ ಅಕ್ಕನ ಇಲ್ಲಿ ಜನ ದತ್ತಪೀಠ ದೇವರ ಮನೆ ಮುಳ್ಳಯ್ಯನಗಿರಿ ಬೆಟ್ಟ ಬೊಕ್ಕ ಒಂದು ಎಡ್ಡೆ ಪ್ಲೇಸ್ ಅದ ರಾಣಿಜೇರಿ ಸೂಪರ್ ರಾಣಿಜೇರಿದ ಎಕ್ಸ್ಪೀರಿಯನ್ಸ್ ನನ್ನೂರ ಅಂಚನೆ ಪುಯ್ಯ ನಮ್ಮನೆ ಅಂದ ಒಂಜಿ ಏತ್ ಬಜೆಟ್ ಪೋಲಿ ಅಂಜೆ ಪೋಪುನ ಇಂಕುಲ ಬಜೆಟ್ ಸುಮಾರು ಆತ ಲೆಕ್ಕಾಚಾರ ಪೋಪುನ ಲೆಕ್ಕಾಚಾರ ಅನ್ನೋದು ಒಂಜಿ ಗ್ರೂಪ್ ದಾನೆ ಲೆಕ್ಕ ಪಜ್ಜಿ ನನ್ನಲ್ಲ ವರ್ಷ ಅಂಡು ಅವತ್ತು ಅಲ್ಪ ಎಕ್ಸ್ಪೀರಿಯನ್ಸ್ ಮಾತ್ರ ಅಲ್ಲಿ ಪ್ಲೇಸ್ ಒಂಜಿ ಒಂದು ಸೂಸೈಡಲ್ ಸ್ಪೇಸ್ ರಾಣಿ ಸೂಸೈಡ್ ರಾಣಿಜೇರಿ ರಾಣಿ ಬಲ್ಪ ಆಯ್ತದ ನಡೆ ತಿರ್ತಲಾಗಿದೆ ಉಂಡಿ ಅಲ್ಲಿ ಇಂಕ ಎಕ್ಸ್ಪೀರಿಯನ್ಸ್ ಆಯ್ತು ಬಂಡ ನಿಕ್ಕಂತೆ ನಾನು ಅವಿ ಹಂಗೆ ನೀವು ಲಾಗಿ ನಿಕ್ಕೊಂದು ಬಂಡ ನಾನು ವೀಡಿಯೋ ಬಂದು ಹೋಯ್ತೆ ನಿಖಲ್ ಬಂದು ಮಿತ್ತು ಹೋಯ್ತಾರೆ ನಿಖಲ್ ಅಪ್ಪಾಗ ಮಿತ್ತು ಆ ಪೀಕುಂಡದ ಅಪ್ಪಾಗ ವೀಡಿಯೋ ಒಂದು ಹೋಯ್ತೆ ನಾನು ಉಂತ ಒಂದು ಅಲ್ಪ ತಿರ್ತು ಒಂದು ಮುಖಲ್ ಬಂದು ಮಿತ್ತು ಹೋಯ್ತೆ ಅಲ್ಪದ ನೇಚರ್ದ ವಿಡಿಯೋ ಒಂದು ಹೋಯ್ತಾನೆ ಸಡನ್ ಒಂಜಿ ವೈಬ್ ಸಡನ್ ಒಂಜಿ ವೈಬ್ ಬತ್ಲಾಗ ಇನ್ನ ಲೈಫ್ ದಾಲ ಒಂದಿಜ್ಜಿ ಪಂಡ ದಾಲ ನಿಕ್ ದಾಲ ಒಂದಿಜ್ಜಿ ಓ ಪತ್ತೊಂದು ನಿಂಗೆ ದಾದಿ ಬಂದ್ರೆ ಪಂಡ ಆ ವೈಬ್ ಆದಿಪ್ಪು ಪಂಡ ಸಡನ್ ಹೆಂಗೆ ಫೀಲ್ ಆಯ್ಲಕ ಪಂಡ ಹಿಂಗೆ ದಾಲ ಒಂದಿಜ್ಜಿ ಲೈಫ್ ಇಲ್ಲಾಗಿಲ್ಲ ಅಂತ ಇರ್ತೀವಿ ನಾನು ಫೋನ್ ಮತ್ತೆ ಬಂದೆ ಸಡನ್ ಫ್ಲಾಶ್ ಫೋನ್ ಮತ್ತೆ ಬಂದಂಥದ್ದು ಕೀ ಸೈಡ್ ತಿಂಗ್ ಬಂದು ಲೈನ್ ದಾದೊಂದು ನಾನು ಡಿಸೈಡ್ ಆ ಎಂಡ್ ಪಾಯಿಂಟ್ ಬಿಟ್ಟು ಹೋಯ್ತೆ ಪಂಡ ಡಿಸೈಡ್ ಲಾಗಿ ಒಂಜಿ ಸ್ಟೆಪ್ ಬಿಡ್ದು ಲಾಸ್ಟ್ ಒಂಜೇ ಟೈಮ್ ಬಿಡು ನಿಕ್ಕದ ಮರಲ ನಿಕ್ಕ ಪಣ ಮೈಂಡ್ ಬಂದ್ಬಿಡುತ್ತೆ ಸಡನ್ ಒಂಜಿ ಗಾಡಿ ಬುಗ್ಲಾಗ ಬಂದದ್ದು ಓಲ ದೇವರ ಬಂದಿ ಪಡುವ ಮೇ ಬಿ ಸಡನ್ ಒಂಜಿ ಪಾಸಿಟಿವ್ ವೈಬ್ ಬಂದು ದಾಲ ಒಂದಿದ್ದ ಅಂಚ ನಿಕ್ಕ ಅವಂಜಿ ಪಣ ಬಂದು ಅಣ್ಣ ಆಯ್ತಣ್ಣ ನಾವು ಸೂಪರ್ ಇರದಾದ ಎಂದು ಕೆತ್ತನೆ ಹೇಳಿದೆ ಅವನಿ ಫೀಲಿಂಗ್ ಸೌಂಡ್ ಐಟ್ ಟಕ ಟಕ ಐಟ್ ಕೆವಿ ಹೋಗಲ್ಲ ಐಟ್ ಮರ ಕುಟ್ಟಿಗೆ ಕೊಟ್ಟುಲೆಕ್ಕೆ ಎಂದು ಎಡೆ ಅವ ಅಂಚ ಬುಕ್ಯಾನ್ಸ್ ಇದು ಬರ್ತೇನೆ ನಿಗ್ಲಂಚಿ ರಿಟರ್ನ್ ನನ್ನ ಇರ್ನ ಬೊಕ ಚಿಕ್ಕಮಂಗ್ಳೂರು ಪ್ಲೇಸ್ ಉಂಡಾತ ಯಾನ್ ರಡ್ಡು ಸರ್ತಿ ಅನ್ಎಕ್ಸ್ಪೆಕ್ಟೆಡ್ ಪೋತು ನಂಗೆ ಸುರುಕು ಬೈಕ್ ರೈಡ್ ಪೋಯ್ ನಾನು ಇಲ್ಲ ಅಂಚನೆ ಇಂಕ ಪೋದು ಆನೆ ಬರ್ಪುಳೆಕ ಮನಸ್ಸೇ ಬರ್ಪುಜಿ ಒಂಜಿ ದಿನ ಉಂತು ಗಂದೆ ಅಲ್ಪದ ವೆದರ್ ಒಂಜಿ ನಮ್ಮನ್ನ ಅಟ್ರಾಕ್ಟ್ ಮನ್ಪುಂಡು ಅಲ್ಪ ಒಂಜಿ ಕೋಲ್ಡ್ ಬೈಕ್ ಪೋಯ ಎಂಕ್ಲ ಪ್ಲಾನ್ ಇತ್ತು ಎಂಕ್ಲು 4 ಗಂಟೆ ಲಕ್ಕದ ಪೋತ ಬೈಯಗ ಬರೋಡು ಉಂದು ಬೈಯನ ಬರೋಡು ಬತ್ತಾವಡು
ಪೋದು ಅಡೆ ಬೇಗ ಎತ್ತದ ಒಂಜಿ 8 ಗಂಟೆಗೆ ಎತ್ತದ 8 ಗಂಟೆ ದೇವರ ಮನೆಗೆ ಪೋಯ ದೇವರ ಹಿಡ್ದು ಆಲಿಜ್ಜಪ್ಪ ಪುಡ್ಲು ಫಾಗಿ ಫಾಗಿ ಪುನಲ್ಲ ಐದು ಬೊಕ್ಕ ಇಡೇ ಪೋಯ್ನೆ ಓಡಿ ಗೊತ್ತುಂಡ ಅವು ಇಶ್ಯೂ ಆತನು ಎಂಗ್ಳು ಬೈಕ್ ಇಡ ಹೋಗ್ತಾನೆ ಎನ್ನ ಫ್ರೆಂಡ್ ಇವ್ರು ಹೊಸ ಬೈಕ್ ಎತ್ತಾನೆ FG ಬೈಕ್ ಎತ್ತಾನೆ ಜಯರಾಮಿ ಅರ್ಲ ಆತನ ಹೌದಲ್ಲ ಜಯರಾಮ್ ಜಯರಾಮೆ ತುಂಡದ ಜಯರಾಮೆ ಗೊತ್ತಾಗ ಖುಷಿಯಾವ ಜಯರಾಮ ಯಾರಂತ ತಿಳಿದಿಲ್ಲ, ಯಾರು ಅಂತ ತಿಳಿದಿಲ್ಲ. ಅನಾಮಧೇಯ ಅನಾಮಧೇಯ ವ್ಯಕ್ತಿ ಅನಾಮಿಕ ಒಂದೇ ಅಪರಿಚಿತ. ಅಂಚ ಬೈಕ್ ಇಡ ಪೋಯ ಬೈಕ್ ಇಡ ಪೋದನ ಎಂಕ್ಲೆಗ್ ಒಂದು ದೇವರ ಮನೆ ತಿರ್ಗದಾಂಡು ಅಲ್ಪ ಕಸಿನ್ ಇತ್ತೇರಿ ಆಡಕ್ಕೆಂದು 6 ಬರ್ಪು ಜಂಡೇರಿ ಇಡೀ ಓಡಿ ಗೊತ್ತಿಲ್ಲ ಮುಳ್ಳಯ್ಯನಗಿರಿ ಬೆಟ್ಟ 6 ಬರ್ಪು ಜಂಡೇರಿ ಅಂಚೆ ಎಂಕ್ಲೆ ಪಿದಾಡ್ಯ ಪಿದಾಡ್ದ ಎಂಕ್ಲೆಗ್ ಚಿಕ್ಕಮಂಗ್ಳೂರ್ಗೆ ಎತ್ತದ ಯೊಕ್ಕ ಎಂಕ್ಲೆ ರೂಟ್ ಗೊತ್ತಿಜ್ಜಿ ಮ್ಯಾಪ್ ಓಲು ದೋಪ ಒಂದು ಮಂಗಲಕ್ಕೆ ಅವು ಸಿಟಿ ಆತ ಓಲು ಯೂಟರ್ನ್ ಅಂದು ಅವು ಕ್ಲೀನ್ ದೋಪ ಉಂಟು ಎಂಕ್ಲು ಪೋಯ ಒಂಚೂರು ಮೀಟಿಂಗ್ ಪುರ ಮಂತ ಸೀದಾ ಪೋಯ ಯಾನು ಫಸ್ಟ್ ಇಡಲ್ಲ ಮ್ಯಾಪದು ಒಂದು ಒಂಜಿ ರಿಕ್ಷಾದ ಅಡ್ಡಕ್ಕೆ ಎಂಡೆ ಅನ್ನ ಒಂಚಿ ಒಂದು ದೇವರ ಮನೆಗೆ ಹೋಗೋಣ ಇದೇ ಮುಳ್ಳಯ್ಯನಗಿರಿ ಬೆಟ್ಟ ಹೋಗೋಣ 6 ಮನೆ ಸ್ಟ್ರೈಟ್ ಬೋಲೆ ನೆಟ್ಟೇನೇನು ಹೌದು ನಾಗ 1 ವೇ 5 ಪಂತ ಜೀರು ಸ್ಟ್ರೈಟ್ ಬೋಲೆ ಅಂಡೆ ಯಾಂದಾಯ್ತಂತೆ ಪೋನಾಗ ಪೊಲೀಸ್ ಅಲ್ಪ ಎತ್ತಿ ವಿಸಿಲ್ ಪಾಡಿ ನಿಂಚ ತು ಸೀದಾ ಬೇ ಪೊಸತ್ತ ಗಾಡಿ ತೆತ್ತಿದ್ರೆ ಬೇ ನರ್ವಸ್ ಅದು ರೋಡ್ ಉಂತೆ ಅక్కడ ಲೆತ್ತೇರತ್ತ ಪತ್ತು ದಯನು ದಿಯುಂಟೆ ಆನ ಬೈಕ್ನ ಕೀಪುರ ದೆತ್ತುಂಟೆ ಎಂಕು ಕಾಲು ಇಲ್ಲದ್ರೆ ಬಿಡುದಿಲ್ಲ ಯಾನ್ ಬೋದು ಒಂಜಿ ಗಲ್ಲಿಡು ತಪ್ಪದಗುಲ್ಲ ಒಗ್ಗದಿಲ್ಲ ಬಾಂದು ಪೋಯಿನ್ನೆಜ್ಜಿ ಒಂಜಿ ಅರ್ಧ ಗಂಟೆ ಒಂದು ಉಂಡೆ ಬೇಗ ಫೋನ್ ಅಂತೆ ಪೋರ್ಲು ನೆರಿಯೆ ರಡ್ಡು ನೆರಿಯೆ ನಿಗೆ ಹೆಚ್ಚಿನ ಮಂಗಲೇಕ ಯಾನು ಬತ್ತಿಜ್ಜ ದೊಡ್ಡ ಚಬ್ರಂಡು ಬುಕ್ಕದಾಯ್ತಾರ ಮಳೆ ಬುಲ್ತಿಲೆಕ ಅಂತಂದು ಹೊಸ ಬೈಕ್ ಮಾರೆ ಬುಡುಪು ಜೀರಿಗೆ ಬುಕ್ಕದಾಯ್ತಾರ ಮಳೆ ಒಂದು ದಾಲ ಬೈಚಿ ಅರೆ ಕಸಿನ್ ಪುರ ಫೋನ್ ಅಂತ ಪೊಲೀಸ್ ದಾಲ ಮನ್ಪೇರ ಜೊತೆ ಪೊಲೀಸ್ ಪೋನ ಪೊಲೀಸ್ ಸ್ವಾಗತ ಕೊರ್ರೆ ಉಂಟುದೇನ ಅಂತ ನೆರಿ ನಿಲ್ಸ್ಬೋದಿತ್ತ ಹಾಗೆ ಹೀಗೆ ಬಂಡಿ ಬೊಕ್ಕ ಡಾಕ್ಯುಮೆಂಟ್ಸ್ ಪೂರ ಡಾಕ್ಯುಮೆಂಟ್ಸ್ ತೋಪದನಾಗ ಒಂದು ಒನ್ ವೇ ಬೊಕ್ಕದನತ್ತ 500 ಐಟ್ಲ ಒಂಜಿ ಜಾಲಿ ಉಂಡು ಎನ್ನ ಇನ್ಶೂರೆನ್ಸ್ ಉಂಡತ್ತ ಆ ಬೈಕ್ದ ಕಣ್ಣು ನಂಜತ್ತು ಗೋಡೆ ನಿದ್ರಿಜಂಟ್ ನಂಜ ಎಂಕಲ ಗೋಡೆ ನಿದ್ರಿಜಿ ಇದು ಬನ್ಲಿ ಇನ್ಶೂರೆನ್ಸ್ ಏನು ಸೋ ಕೂಡ ಮಾಡಿದ್ದೆ ಯಾನ್ ಬೇತೆ ಹೋಯ್ದ ಬೇತೆ ಆಯನ ಇಲ್ಲಡಿನೆ ಯಾನಿನ ಬೇತೆ ಹೋಗ್ತಾನೆ ಫ್ಯಾಮಿಲಿ ಕಂಟೆಂಟ್ ಬನ್ಲಿ ನೀರು ಬನ್ಲಿ ಒಳಿತ ಇನ್ಶೂರೆನ್ಸ್ ಪೂರ ಮಾಡಿದ್ದು ಪೊಲೀಸ್ ದಯಗೆ ನಾವು ಜೆರಾಕ್ಸ್ ಒಂಜೊಂಜೆ ಚೀಟು ಕೊಡಿ ಎಂತಪ್ಪ ಇದು ಅಂಚೆ ಬಂಡಿ ಲಾಸ್ಟ್ಗೆ ಏತು 500 ರೂಪಾಯಿ ಫೈನ್ ಪಾಡಿ ರಡ್ಡು ಬೈಕ್ದ ಸೇರ್ದು 500 ರೂಪಾಯಿ ಪಾಡ್ನಾಗ ಯಾನು ಎಂಕು ಸುರುಕ್ಕೆ ಪ್ಲ್ಯಾನ್ ಆತನು ಪರ್ಸರ್ ಕಾಸು ಉಳದೀತಿಜ್ಜಿ ಒಂಜಿ ನೋಟ್ ಒಂದಿದ್ದು ಅವಳ ಚಿಲ್ಲರೆ ಜನಕ್ಕೆ ಒಂಜಿ ಏತೇತ 200 ದೇತಾನ 500 ದೇತಾನ ತನ್ನ ನೋಟು ದೀತನೆ 200 ದೇತಾನ ನೋಟು ದೀತನೆ ಚಿಲ್ಲರೆ ಇತ್ತು ನಾನು ಊದೇ ದೀಪುನೆ ದೀದು ಬಾಕಿದೇನು ಪೂರ ಕಿಸೆಟ್ ದೀದೆ ಪರ್ಸ್ ದಿಯ ಒಂದು ಆಯ್ ಬಂಡಿ ಟಿಪ್ಸ್ ಅಂಡ್ ಟ್ರಿಕ್ಸ್ ಕೊಡೋದಲ್ಲಿ ಆಯ್ ಬಂಡಿ ಎಂಡ ಕ್ಯಾಶ್ ಇಜ್ಜಿ ನಾನು ATM ಹೋದರು ಅಂಚ ATM ಪೋಯ್ ಯಾನಪ್ಪ ಪೊಲೀಸ್ ಸರ್ ನೋಡಿ ಸರ್ ಪೆಟ್ರೋಲಿಗೆ ಅಂತ ತಂದದ್ದು ಇಷ್ಟೇ ಇರೋದು ಈಗ ವಾಪಸ್ಸೇ ಹೋಗ್ಬೇಕಷ್ಟೇ ಹಾಗೆ ದೂರದಿಂದ ಬಂದಿದೆ ಬೆಳ್ತಂಗಡಿಯಿಂದ ಬಂದಿದೆ ನನ್ನ ಪೊಲೀಸು ನಂಚೆ ಕೂಡ ಇದೆ ಅಂಚ ಪಂಡು ಫುಲ್ ಅಂಚ ಪಂಡದು ಬೊಕ್ಕ ಲಾಸ್ಟ್ ಒಂಡೆ ಸರಿ 200 ರೂಪಾಯಿ ಕೊಟ್ಟು ಹೋಗುದಂడి ಪಕ್ಕ ಪೋಯ ಕಮ್ಮಿ ಅಂಜ ಹೋದು ಒಂಜಿ ಆಜಂಟೆ ನನಗೆ ಅಡೆ ಮುಳ್ಳಯ್ಯನಗಿರಿಗೆ ರೀಚ್ ಆಯ ಮೆಲ್ಲನೆ ವನಸ್ಪುರ ಅದು ಹೋದು ರೀಚ್ ಆಯ ಪೆಟ್ಟು ಮಂತೊಂದು ಜಾಲಿ ತಿರುಗೊಂದು ಬೊಕ್ಕ ಅಲ್ಪ ಉಂತಿರಂಡ ಗ್ರೀನರಿ ಅವೇ ಗೊಬ್ಬ ನಿಖಿಲಿ ಕೈಕಾರಿ ಆಜಂಟೆಗಿತ್ತ ಆಜಂಟೆ ಎತ್ತದು ಫುಲ್ಲು ತಿರುಗಿದಾಂಡು ಪೂರ ಗೊಬ್ಬು ಪೂರ ಅಂಡು ಪಿರ ಬನ್ನಾಗ ಕತ್ತಲೆ ಆತನ ಬೊಕ್ಕಲ ಗೊಬ್ಬ ಬೇರೆ ಸುಮಾರು ಉಂಟು ಫೋನ ಗಂಡ ರನ್ನಿಂಗ್ ಇಟ್ಟು ದಾಳ ತಿಕ್ಕು ಅಲ್ಪ ಬರ್ತಾರೆ ಪುರ ಎತ್ತು
ಬೆಟ್ಟ ಬೆಟ್ಟ ಫ್ಯಾಮಿಲಿ ಬೆಟ್ಟ ಮಾರ ಅವೇ ಅಂಚ ಬರ್ತದೆ ಬೊಕ್ಕ ಬತ್ತ ಬಂದಾಗ ಕತ್ತಲೆ ಆಯ್ತು ನಂಗೆ ಏನು ಮಾಡ್ದೆ ಏನು ಬೊಕ್ಕ ಅಲ್ಪನೆ ಗುಳ್ಳಿ ಎಂಕ್ಲಿ ಬರ್ರೆ ಮನಸ್ಸು ಹತ್ತಿತ್ತು ಓಲ್ ಸ್ಟೇ ಆಯ್ನ ಸ್ಟೇ ಅವೇ ಕಸಿನ್ ಇಲ್ಲ ಅಲ್ಪ ಕೋಡ್ದ ಜಿಪ್ಪು ಪಿಂಟು ಪುರಿ ಇತ್ತು ಪಿಂಡ್ ಬಂಡ ಪಿಂಟು ಪರ್ಪಣ ಬಿಯರ್ ಡ್ರಿಂಕ್ಸ್ ಮದ್ಯಪಾನ ಆರೋಗ್ಯಕ್ಕೆ ಆಲ್ಕೋಹಾಲ್ ಐಕೊಂದು ಇತ್ತಿತ್ತು ಡಿಸ್ಕ್ರಿಪ್ಷನ್ ಪಾಡವ ಆರೋಗ್ಯಕ್ಕೆ ದಾಯವಾಡ್ನ ಪುಗೆಬಳಿ ದಾಯವಾಡ್ನ ಬೋಡನೆಗೆ ಪರ್ಪುಜೀರ ಇಂಗ್ಲಿ ಬಂಡ ಬೊಕ್ಕ ಮನದನಿಗೆ ಬೇಲೂರಿಗೂ ಬೊಕ್ಕ ಹಳೆಬೀಡುಗು ಹೋದ ತಿರುಗುದು 2 ದಿನ ಫುಲ್ಲು ಕಂಪ್ಲೀಟ್ ಏತಂಟದ ನೀಲಡ ಇಲ್ಲಡೆ ಬನ್ನ ಆಜೆ ಐನರೇ ಏತು ಬಜೆಟ್ ಬಜೆಟ್ ಟೋಟಲ್ ಬಜೆಟ್ ಫ್ರೆಂಡ್ಲಿಯಾ ಫ್ರೆಂಡ್ಲಿ ಬಜೆಟ್ ನಮ್ಮ ಪೂರ ಚೀಪ್ ಪೆಟ್ರೋಲುದ ಒಂಜಿ 500 ರೂಪಾಯಿ 510 ಪೆಟ್ರೋಲ್ ಗಾಡಿ ಬಂದ್ಲಿ 700 ಗಾಡಿ ಗಾಡಿ ಎಕ್ಸ್ಪ್ಲೇಡ್ ಅಂಚ ಪೆಟ್ರೋಲ್ದ 500 ಬೊಕ್ಕ ಫುಡ್ ಪೂರ ಒಂಜಿ 1,200 ರೂಪಾಯಿದಲ್ಲಿ ಕಮ್ಮಿ ಆತನ 2 ದಿನ ಟ್ರಿಪ್ ಬಾರಿ ಕಮ್ಮಿ ಇತ್ತ ಅಪ್ಪ ಪೆಟ್ರೋಲ್ ಕಮ್ಮಿ ಜನ ಅಂತೆ ಮಿಜ್ಜಿ ಆತೇನು ಆತೆ ಸೇಮ್ ಆತೇನಾ ರೀಸೆಂಟ್ ಅದು ಇತ್ತು ಸ್ವಲ್ಪ ತೊಗೊಂಡ್ಬರ್ಬೇಕು ಸ್ವಲ್ಪ ತೊಗೊಂಬ 1 ರೂಪಾಯಿ ಕಮ್ಮಿ ಅಂತ ಓಟ್ ಬಂದಲ್ಲ ಕಮ್ಮಿ ಕಮ್ಮಿ 100 ಇತ್ತು ಮಕ್ಕವರ 9 ರೂಪಾಯಿ ಜಾಸ್ತಿ 500 ರೂಪಾಯಿ ಜಾಸ್ತಿ అయినా ಒಂದು ಅಡಿಗೆ ಉಂಟು ಅದು ನೂದು ನಮಕದೆ ಊರ್ದಾಚೆ 2 ರೂಪಾಯಿ ಕಮ್ಮಿ ಇರ್ನ ಬನ್ಲೆ ಈರ್ ಕೇನ್ನನೆ ಅದೇನ ದಾಲು ಜನ ಈರ್ ತಿರುಗಿದ ಈರ್ ದುಬೈ ಪುರ ಪೋನಿ ಒಂಜಿ ಡ್ರಿಂಕ್ಸ್ ಬ್ರೇಕ್ ದೇತೆ ನೋಡಿ ಡ್ರಿಂಕ್ಸ್ ಬ್ರೇಕ್ ಪೋಲಿ ಎನ್ನ ದಾಲಜಿ ಇದು ನಿಖಿಲ ಮಾಡಿ ನಿಖಿಲ್ ತಿರುಗಿರೋ ಎಂಕ್ಲ ಬೆಂಗಳೂರು ಕತೆ ಅನ್ಕೊಂಡು ಒಳ್ಳೆ ಬಿಡ್ಡ ಅವು ಎಡ್ಡೆ ಸ್ಟೋರಿ ಇತ್ತು ಮಾರ್ರೆ ಓ ಬಾಯ್ ಅವು ಎಡ್ಡೆ ಇತ್ತು ಅವು ಎಕ್ಸ್ಪೀರಿಯನ್ಸ್ ಮಾಡೋದು ನಿಜ ಅದು ಬ್ಯಾಂಗ್ಳೂರ್ದ ಇನಿ ಎಂಕ್ಲ ಒಂದು ಟ್ರುತ್ ಒಂದು ಆಪನ ಅನ್ವಿಲ್ ಆಪನ ಫುಲ್ ನಿಖಿಲ್ನ ಬೆಂಗಳೂರಿಗೆ ಕಾಳೂರು ಎಂದು ಎಂಕ್ಲ ಲೈಫ್ ಫಸ್ಟ್ ಟೈಮ್ ಬೆಂಗಳೂರು ಬೆಂಗಳೂರು ಏ ಬನ್ನಿ ನಿಖಿಲ್ ಬೋತಾರ ಟೀಚರ್ ಹೋಯ್ತದ ಮುರೇನತ್ತೆ ಪೋಯಿನ ದ್ರಾಕ್ಷಿ ನಂಪೇರೆ ದ್ರಾಕ್ಷಿ ಹೋಯ್ಯಾರ ಅದತ್ತು ಒಂದು ಫ್ಯಾಕ್ಟ್ರಿ ನೆಟ್ಟಾವ ಮತ್ತೇಳುವೆ ಅವತ್ತ ಸೀನ್ ಕಟ್ಟ ದ್ರಾಕ್ಷಿ ಅವು ಬೇತ ಬೆಂಗಳೂರು ದ್ರಾಕ್ಷಿ ಹೋಗ್ಯಾರೆ ಅದು ದ್ರಾಕ್ಷಿ ಕೊಯ್ನೀನು ಪೂಜೆ ರೇ ಪೂಜೆ ಅವು ಸೀನ್ ಕಟ್ಟ ಮನ್ಲೆ ಬೇತ ಅದೇ ಮನ್ಲಿ ಮುಲ್ಪಾಡ್ದು ಬೆಂಗಳೂರಿಗೆ ಸ್ವಾಗತ ಬೆಂಗಳೂರಿಗೆ ಸ್ವಾಗತ ಪಂಡ ಇಲ್ಲದ ಮಿತ್ತು ಇಲ್ಲದ ಒಂಚೂರು ಇತ್ತು ಕೋರ್ಸ್ ಇತ್ತು ಪೋಲಿ ಪೋಲಿ ಬೆಂಗಳೂರು ಪೋಲಿ ಫ್ಯಾಮಿಲಿದ ಆಕ್ಲನ ಕಡೆ ಹಿಡ್ದು ಎಂಕ್ಲೆಗ್ ಆಫರ್ ಬರ್ತದೆ ಜಾಬ್ ಆಫರ್ ಅಂಚ ಫ್ಯಾಮಿಲಿದ ಕಡೆ ಇರ್ದಾಯ್ತಾ ಆಫರ್ ನಿಖವನ್ ಪೇ ಏರ್ನ ನೆಟ್ ಪಡ್ಚು ಫೋನ್ ಪಡ್ಚು ಫ್ಯಾಮಿಲಿ ಜಾಬ್ ಆಫರ್ ಬರ್ತದೆ ನೀ ಗುರ್ತುನ್ ಯಾಪನ್ ಪೇ ಜಾಬ್ ಆಫರ್ ಬತ್ತ ನಾವು ಪನ್ಲ್ಯಾ ಅಂಚ ಮುಲ್ಪಾಡ್ದು ಪಿದಾಡ್ ಬೈಕ್ ಕಡೆ ಹೋಯ್ನೆ ಬೈಕ್ ಕಡೆ 100cc ಬೈಕ್ ಅಂದ ಬೈಕ್ ಕಡೆ ಬೆಂಗಳೂರು ಮಾರಿಲು ಭಯಂಕರ ಪಂತು ನಾಯಿ ಬೈದ್ವಿ ಏನ್ಲ ಇದು ಏಪ ಬರ್ರಿ ಬೊಕ ಜಾನೆ ಬರ ಒಂಜಿ ಮಾತ್ರ ಅಲ್ಲ ಆಕ್ಲು ಬಾಣಿ ಬೈಜೀರಿ ಒಂಜಿ 2 ದಿನ ರಶ್ಮಿ ನಾನು 25 ದಿನಕ್ಕೆ ಆರು ದಿನ ದ್ರಾಕ್ಷಿ ಪೂಜಿದಾರ ಪೂಜಿದು ರಡ್ಡೆ ಟನ್ ದ್ರಾಕ್ಷಿ ಲೋಡ್ ಆಗ್ತಾನೆ ಇತ್ತು ನೀರು ವೇಸ್ಟ್ ಆದ ಮಾರ ನಿಕ್ ಬಿಡ್ತಾ ನೀರು ಈ ಪರಂತದ ಅತ್ತೆ ಮುಗ್ದು ಫೋನಾಗ ಅಂಜತ್ತೆ ಫೋನಾಗ ನೀರು ಕೊಣತ್ತೀರಿ ಬೆಂಗಳೂರು ಒಂದು ಇತ್ತೆ ನೀರದ ಅಭಾವ ಉಂಟು ಕಮ್ಮಿ ಇತ್ತಿನ ಅದ ಪನ್ಲಿ ಗಿಡಿ ಬತ್ತಂಡಿ ಆಜರನಾಗ ಬಾಂಗಾಯಿ ಕೊಣ ಪರೋಡತಿ ಅದು ಪನ್ಲಿ ಬೆಂಗಳೂರಿಗೂ ಬೊಲ್ಪ ಗೇತಾನೆ ಬೆದನೆಂಗ್ಲಿ ಆಜಿ ಏಳಾತ ಬೈಕ್ ಮುಲ್ಪ ಎಂಗ್ಲಿ ಮುಲ್ಪ ಪೆರ್ನೆ ಎತ್ತನಾಗ ವರ್ಷ ಜೋರು ಬಲ್ಪ ಆಚಾರಕ್ಕೆ ಹಿಡ್ದನ ಬಲ್ಪ ಜನವರಿ 15 ಜನವರಿ 5ಕ್ಕೆ ನಮ್ಮ ಮಾಡ್ದು ಜನವರಿ 15 ಏತಂಟೆ ಜರ್ನಿ ಬೋಡಿಯಾ ಬಯ್ಯ ಉಂಟು ಅದನ್ನು ಗಾಡಿ 100cc ಬೈಕ್ ಅದ ಸಸ್ಬೂರ್ನು ಎಂಚ ಅತ್ತೆ ಆಜಿ ಗಂಟೆ ಬಸ್ಸಿಗೆ ಏನು ಗಂಟೆ ಉಂಡ್ಯಾ ಇಜ್ಜಿ ಬೊಲ್ಪಗೆ 7 ಗಂಟೆ ಬಿದ್ದಾಡ್ತ 7 ಮುಟ್ಟ ಮುಲ್ಪಣೆ ಎತ್ತು ಪೆರ್ನೆಡ್ ಮುಟ್ಟ ಹೆಂಗೆ ಎನ್ಮ ಒಂಟೆ ಉಂಟು ಆತನ ಆಲ್ಮೋಸ್ಟ್ ಬೊಕ್ಕಾಲ್ ಪಡ್ದು ಹೋಯ್ನ ಬೆಂಗಳೂರು ಜರ್ನಿ ಶಾಡ್ ಅಂದ ಆಲೆ ಕಡೆ ಕಮ್ಮಿ ನೆಟ್ ಟಿವಿಎಸ್ ರೈಡರ್ ರೇಡಿಯೋ ಅಂಚ ಬೆಂಗಳೂರು ಪೋಂಡು ಅಲ್ಪ ದನಿನ
ಆರನೇ ರೂಮ್ ಇಲ್ಲ ಬೈರ್ ಇಲ್ಲ ಅಕ್ಕಲ ಅಂಗಡಿ ಮುಲ್ಪ ಇಪ್ಪಣ ಓಲ APMC APMC 2 ಮಾರ್ಕೆಟ್ ಬೆಂಗಳೂರು ಅಂದ ಸೊ ಅಲ್ಪ ಪೋಯ ಅಲ್ಪ ನರಕದು ಎಂಕ್ ದ್ರಾಕ್ಷಿ ಉಂಡ ದ್ರಾಕ್ಷಿ ಅಲ್ಲದು ಓಡು ಮಾರೆ ಪಂಪೆ ಸತ್ಯ ಡೈರೆಕ್ಟ್ ದಾರಜ್ಜಿ ಗೋಣಿ ತುಂಬೇರಿತ ಎಂಕ್ಲಿ ಅದು ಗೋಣಿ ಹೋಯ್ತಾ ಪಂತನ ಎಂಕ್ಲಗೆ ಶಾಪ್ ತಗೊಂಡ್ರೆ ಅಂಚೆ ಸೂಪರ್ವೈಸರ್ ಬೇಲೆ ಸೂಪರ್ವೈಸರ್ ಬೇರೆ ತೂನ ಎಂಕ್ಲಗೆ ಬೇಲೆ ಕಲ್ಪೇರ್ ಪಂಡದು ಗೋಣಿ ತುಂಬ ಅಂತೀರಿ ಎಂಕ್ಲಗೆ ಇತ್ತೆ ಅವ ಪಂಡ ಮಲ್ಲ ಅಂಗಡಿ ಗೊತ್ತಾಣ APMC ಗೊತ್ತಾನ ಪಂಡ ಮಲ್ಲ ಅಂದು ಮಾತ ಈ ಇಂದುಂಡದ ಎಂಚಿನ ಮಾತ ಕರ್ನಾಟಕದ ನಮ್ಮ ಮುಲ್ತಾಲೆಕ ಮುಲ್ಪ ಬೈಕಂಪಾಡು APMC ಅಂಚ ಪಣ ಐತ ಮಾತ ಈ ಪ್ರಾಡಕ್ಟ್ ಮಾತ ಸೆಲ್ಲ ಮಾಡಿ ರೀಸೆಲ್ಲ ಮಾಡಿ ಮುಕುಲು ಆಯ್ತಾ ಒಂದು ಡೀಲರ್ ನಾಕಿ APMC ದ ಮಾಲೀಕ ಬಂತ ತಾಕಿ ಟ್ರೇಡರ್ ನಾಕಿ ಮುಕುಲು ಪಂಡ ಆಕಲ ಹಿಡಿದು ನೆಟ್ಟು ಮುಂಜಿ 5% ಇದು ಸೆಲ್ ಪಿರ ಸೆಲ್ ಹೋಲ್ಸೇಲ್ ಹಿಡಿದು ಹೋಲ್ಸೇಲ್ ಬಂಪಿರ್ತ ಅವು ಅಲ್ಪ ಅಂಚ ಅಲ್ಪ ಪೋಯ ಅವೇ ಒಂಜ್ ಫಸ್ಟ್ ಆಟ ದಿನ ಮಲ್ಲೇಜ್ ಬೇಲೆ ಕಲ್ಪಿರೋದು ನಂಗೆ ಒನ್ ವೀಕ್ ಅಂಚನೆ ಕಂಟಿನ್ಯೂ ಮಾಡಿ ಪಂಡ ಅಲ್ಪದ ಜನಕ್ಲಿ ಗೊತ್ತು ನಿಕ್ಲಿ ಒಟ್ಟಾರೆ ಜನಕ್ಲಿ ಅಲ್ಪದ ಫುಡ್ ರೇಂಜ ಫುಡ್ ದನಿ ನಾವು ಎಡ್ಡೆ ಫುಡ್ ದನಿ ಬೆಸ್ಟ್ ದನಿ ಪಂಡ ಅಲ್ಪದ ಬೇಲೆ ದಾಖಲೆಗೆ ಬೇಲೆ ದಾದಿತ್ತಿನ ಬಣ್ಣ ಡೈಲಿ ಬೇಲೆ ಎತ್ತಂಡಿ ಒಂದು ಪ್ಯಾಕ್ ಮಂಪುಣ ಒಂದು ದ್ರಾಕ್ಷಿ ಮಾತ್ರ ಮಾತೊಂದು ಐಟಮ್ ಮಾತಂಡ್ರಿ IT ಎಂಚೊತ್ತುಂಡ 22 ಕೋಟಿ 30 ಕೋಟಿ ಟರ್ನ್ ಓವರ್ ಆಪು ತಿಂಗಳು ವರ್ಷಕ್ಕೆ ಸಾರಿ ಆತು ಮಲ್ಲೊಂದು ಶಾಪ್ ಮಾತ್ರ ಇಲ್ಲ ಈ ಮಿತ್ತಂಗಡ ನಮ್ಮ ಆತೆ ಮಲ್ಲ ಶಾಪ್ ಐಟ್ ಚೂರು ಮಲ್ಲ ಮಲ್ಲ ಗೋಡನ್ ಪಂಡ ಗೋಡನ್ ಮಲ್ಲ ಉಂಡು ಸ್ಟಾಕ್ ದಿಯರ್ ಇಂಚ ಸ್ಟಾಕ್ ಆತೆ ಮಲ್ಲ ಐಡ್ ಮಲ್ಲದಲ್ಲಿ ಅಂಚ ಅಲ್ಪ ಅಂಡೆ ಆಕಲು ಬೇಲೆ ದಾಖಲೆ ಅಂತಾರ ಐತೆ ಪಂಡ ಎಂಕಲ ಮೀನಿ ಬತ್ತದ ಆಕಲ ಟೇಕ್ ಓವರ್ ಮಂಪ ನಾಕಲ ಮಿತ್ತದೆ ನಮ್ಮ ಸೂಪರ್ವೈಸರ್ ಆಪ ಎಂಕಲ ತೂಯಲ್ಲ ಬಿಡು ಒಂಜಂಡು ಪಂಡ ಸರಿ ಬೇಲೆ ಅಂತ ಬಿಡು ಪಂಡ ಆವು ಮಂಪು ಒಂದು ಮಂಪು ಅಂತೆ ಅಂಚ ಎಂಕ್ಲೆಗೆ ಲಾಸ್ಟ್ ಒಂಜಿ ಪಾಯಿಂಟ್ ಆಪಣದ ನನ್ನ ಎಂಕ್ಲೆ ಆಪುಜಿಂದು ಬೇಲೆ ಪಂಡ ಎಂಗ್ಲ ಕಲ್ತನ ಬೇತೆ ಫೀಲ್ಡ್ ಎಂಗ್ಲ ಮನ್ಪುಂಡ ಬೇತೆ ಫೀಲ್ಡ್ ಅಂಡ ಎಂಗ್ಲೆ ಕಾಂಡು ನೆಟ್ ಪೋತನ ಡ್ರೆಸ್ ಎಂಗ್ಲ ಪಂಡ ಬೆಂಗಳೂರದ ಲೈಫ್ ಓರ್ಲ ತೂತುಜಿ ಪಂಡ ಒಂಜಿ ತೂದು ವರ್ಕ ಅಂಜನ್ ತೂದು ಬೊಕ್ಕ ಲಾಸ್ಟ್ ಒಂಜಿ 10 ದಿನ ಆತೆ ಆಯ್ನ ಎಂಕ್ಲ ಒಂಜಿ 7 days 10 ದಿನ ಜಾಸ್ತಿ ಜಂಡೆ 20 ದಿನ ಜನ 10 ದಿನ ಅಂದ 26 ಬೈದೆ ಇಂಚ್ ರಿಟರ್ನ್ ಅಂದ ಅಲ್ಪ ಅದು ಸ್ಯಾಲರಿ ಬರ ಕೊಡ್ತೀರಾ ಖರ್ಚು ಅಂಡಲ್ ಕೊರಡೆ ಸ್ಯಾಲರಿ ಏತ ಹೋತನ ಪೆಟ್ರೋಲ್ ಪೂರ ಪೆಟ್ರೋಲ್ ಕಮ್ಮಿ ಪನ್ಪೆ ಅವು ಐತೆ ಪಂಡ ಲೆಕ್ಕಾಚಾರ ಅವು ಬೈತಾರ ಅಂಚ ಅಲ್ಪ ಲಾಸ್ಟ್ ಪಂಡ ದನಿ ಟೈಮ್ ಹಾಪುಜಿ ಅಂಚ ಅಂಚ ಐಕ ದನಿಕ್ ಹೊರ ಬೇಜಾರಂಡಿ ಒಕ್ಕ ಆಕಲೆಗಿಲ್ಲ ತೂ ಆಕಲನ ಬೇಲೆ ಸೆಟ್ ಅಂಚ ನೆಕ್ಸ್ಟ್ಗೆ ಬತ್ತಂಚಿ 26 ಅಪ್ಪ ಆನಿ ರಜೆ ಎತ್ತು ಅಂಚ ರಿಟರ್ನ್ ಆನಿ ಬತ್ತ ಬೊಲ್ಪಗು ಎತ್ತಂಟೆ ಆಜು ಜರ ಪಿದಾಡ್ದ ಮುಲ್ಪ 5 ಗಂಟೆಗುಲ್ಲ ಇಲ್ಲ 4 ಇಲ್ಲ ಬೋಡಿದು ಓದ್ತು ಡಿಸ್ಕ್ ಪೂರ ಪಂಡ ಫೋನಾಗ ಎಂಕ್ಲೆ ಮುಲ್ಪಡ್ದ ಪೋಯಿನ ಅಪ್ಪ ಪುಪ್ಪ ಲಗೇಜ್ ಎತ್ತಿನ ಗಾಡಿದ ಅಂದ ಲಗೇಜನ್ನು ಪತ ಬರ್ತಾರೆ ಟ್ರೈನ್ ಅಂಚೆಗ್ಲದಲ್ಲ ಫೀಲ್ ಆಯ್ತು ಏರ್ ಬದತ್ತನ ಅಪ್ಪ ಬೆಂಗಳೂರು ಬತ್ತಿತ್ತು ಅಪ್ಪ ಬತ್ತಿದ್ದೀರ ಬತ್ತದ ಕೊರ್ದು ಪೋಯರು ಅಂದ ಹಾಂ ಇದು ಬಣ್ಣಗದ ಇಲ್ಲ ಪಂತ ಜಂಗೆ ಸರ್ಪ್ರೈಸ್ ಊರ್ಪುಣೆ ಫುಲ್ ಪಂಡ ಎಂಕ್ಲೆ ದಾಲ ಪಂಡಿಜನ್ ಇಲ್ಲ ಬರ್ಪ ಅಂಚೆ ದಾಲ ಇದನ್ನು ಸೀದಾ ಬತ್ತನೆ ಅಂಚ ಫಸ್ಟ್ ಒಂಜಿ 5 ಕಿಲೋಮೀಟರ್ ಒಂದು ಲಗೇಜನ್ನು ಮುಲ್ಪನೆ ಕಟ್ಟದಿ ಒಂದು ಬಂದೆ ನೆಟ್ಟೆ ಗಾಡಿ ನೆಕ್ಸ್ಟ್ಗೆ ಕ್ಯಾರಿಯರ್ ಉಂಟು ಚೂರು ಇಲ್ಲಿಯ ಕ್ಯಾರಿಯರ್ ಉಂಟು ಅಂಚ ಅಲ್ಪ ಒಂಜಿ ಹಾರ್ಡ್ವೇರ್ ಶಾಪ್ ಇತ್ತೇನೆ ಅಲ್ಪ ಹೋದ್ ಬಲ್ಲಿಗೆ ಆಗೋತನ ಇದು ನಾರ್ಮಲ್ ಬಲ್ ಉಂಟದ ಈ ಸಪೂರದ ಬಲ್ ಧರ್ಮ ಕೊರಿಯ 8 ಜನ ಬಟ್ ಐಟ್ ಬೋದು ಕಟ್ಟಲಿ ಮಲ್ಲೆಜ್ಜಿ ಆಯ್ಕೊಂಡೆ ಆ ಐಟ್ ಹೆಂಗೆ ಕುಡ್ಲೆತ್ತರ ಒಂದು ಎಡ್ಡೆ ಬಲ್ಲು ಕೊರು ಬಂಡೆ ನೆಕ್ಸ್ಟ್ ಒಂಜಿ ಬಲ್ಲು ಕೊರಿ ದಪ್ಪದ ಆರೆಂಜ್ ಕಲರ್ ನಮ್ಮ ಈ ಕುಂಟಾಜಿ ಬಿಡೋದಲ್ಲ ಆ ಬಲ್ಲನ್ನು ಬೈಕ್ ಕಟ್ಟದು ಪಿರೋ ಕ್ಯಾರೇಜ್ ಕುಳ್ಳೆ ರೀತಿಯ ಜಾಗ ಎಂಕ್ಲಿ ಅರ್ಜನ ಇಂಚ ಕುಳ್ಳ ಅರ್ಧ ಅಂಬೆ ಡ್ರೈವಿಂಗ್ ಅರ್ಧ ಹ್ಯಾಂಡ್ ಡ್ರೈವಿಂಗ್ ಅಂಚೆ ಮಂತದ್ದು ಓಯ್ಟಿ ನೆಲ್ಲಿಡಿ ಬರ್ತದು ಎಂಕ್ಲೆಗೆ ನೆಲ್ಲಿಡಿ ಎಂಕ ಬೇಗ ಒಂದು ಎಜ್ಜಿ 2 ಜನ ಅಲ್ಲ ಏ ಪಾರ ಇಲ್ಲಡೆ ಎಂಕ್ಲಿ ಪಣ್ಣದಿಲ್ಲ ಎಂಕ್ಲಿ ಗಾಡಿ ಹುಡುಕಿಬಿಟ್ಟು ಅಂಚ ಒಂಜಿ ಸೈಡ್ ಉಂತ್ಯ ಒಂಜಿ ಕಾರ್ನೆಟ್ ಜ್ಯೂಸ್ ಮಾತ ಬರ್ದು ಪಿರ ಬತ್ತ ಫೋನಾಗ ಒಂಜಿ ಮೂಲು ಒಂಜಿ ಪುತ್ತರಾಟಿಗೆ ಬಿಸಿಲ ಕಟ್ಟಿ ಅದು ಪೋಯ್ನ ಎಂಕ್ಲಿ ಫೋನಾಗ ಶನಿವಾರ ಸಂತೆ ಶನಿವಾರ ಸಂತೆ ಅಂಚಾಗ ಬನ್ನಾಗ ಮುಲ್ಪ ಹೋಗ್ತಾನೆ ಇಂಚು ರೋಡ್ ಮಾರ ಉದಾಸನ ರೋಡ್
ಬಂಗಾರ ರೋಡ್ ನಿಕ್ ಶನಿವಾರ ಸಂತ ರೋಡ್ಲ ಒಂಜಿ ಪೋನ ಫೀಲೆ ಒಂಥರ ಬೇದ ಇದೇ ಸಪ್ರ ರೋಡಿ ಹೈವೇ ಉಂಟದ ಈತ ಮಲ್ಲ ಹೈವೇ ಮಧ್ಯ ಡಿವೈಡ್ ಇಂಚದ ಪೆಡೆಸ್ಟ್ರಿಯನ್ ಲೈನ್ ಪಡ್ಬಿಡ್ತಲ್ಲ ಸೈಡ್ ಗೊತ್ತಂಡ ಐಟೇ ಪೋಯರ ಬೈಕ್ ಇಂಚಿ ಪೋಯ ನಿನ್ನ ಪೂನನೆ ಅಲ್ಲ ಹೆಚ್ಚು ಪೋಪುನ 200 ಮೀಟರ್ ಪೋಪುನು ಸೂಪರ್ ಬೈಕ್ ತಕ್ಕ ಮತ್ತೆ ಅಲ್ಪನೆ ಪೇರು ಐತಾರ ಬರ್ಬೋಂಡ ಕೆಡ್ಡ ಬೈಕ್ ಸೂಪರ್ ಅಂಚ ಬೆಂಗಳೂರು ದಾಂಡು ಫೋನಾಗ ಅಲ್ಪೊಂಜಿ ನಮ್ಮ ಫೋನಾಗ ಅಲ್ಪೊಂಜಿ ದ್ರಾಕ್ಷಿ ಕೊಡ್ತೀರಾ ಅವತ್ತು ಬಡ ಟೈಮ್ ಆಡ್ತದ ಅಂಜತ್ತಿ ಅವಲ್ಲ ಹೌದಾ ಆ ಜನ ಬೆಲೆ ತರಗಿದ್ದು ಏರಿ ಹಾಗೆ ಗುದ್ದೊಂದೆಲ್ಲ ನಮ್ಮರ ಪೋಯಿ ಬೆಂಗಳೂರು പോയി ಸತ್ಯ ಮುಲ್ಪ ಸಕಲೇಶ್ವರದ ವ್ಯೂ ಮತ್ತು ಒಂದು ಟ್ರೈನ್ ದಾಂಡಾವು ಟ್ರೈನ್ ಆಯ್ತು ನಿಮಗೆ 300 ರೂಪಾಯಿ ಟಿಕೆಟ್ ಪುಪ್ಪಗೈತೆ 150 ಟಿಕೆಟ್ ಬಜ್ಜಿ ಕಮ್ಮಿ ಅದ ಟ್ರೈನ್ ಮಾತ್ರ ಒಂಜಿ ಈ ಪೋಪುಣಿ ಬೊಲ್ಪೋಡು ಬಣ್ಣಗಾರ ವಿಮಾನನ ಪೋಪುಂಡ ಒಂದೇ ಭಾರತ್ ಬರ್ಪುಣ ತಾಪಕ ಪೋಯಿ ಬರ್ತದೆ ಟ್ರ್ಯಾಕ್ ಇದು ನಂದು ಅಂಚತ್ಯ ಐಟ್ ರೇಟ್ ಜಾಸ್ತಿ ಅವು ಕೊಡ್ಸಿ ಹೆಂಗೆ ಕಮ್ಮಿದ ಒಂದು ಹೆಂಗೆ ಕಮ್ಮಿದ ಬಜೆಟ್ ಫ್ರೆಂಡ್ ಕಮ್ಮಿದ ಅಣ್ಣ ದಾಣ ಅರ್ಥ ಆಯ್ತು ಏತ್ ಹೆಚ್ಚನ್ನಲ್ಲ 300 ರೂಪಾಯಿ ಈರೇಗ ದಾಣ ಎತ್ತನಾಥ ಬರ್ಬೇಕು ಒಂದೇ ಆಜುನದು ಹೇಳುದುಂಟು ಒಬ್ಬ ಸ್ಲೀಪರ್ ಕೊಚ್ಚು ಬಸ್ ಇರುವಲ್ಲ ಕಾಮ ಏನು ಮಾಡೋದು ರೂಪಾಯಿ ಏನು ಮಾಡಿದ್ರು ಈರೇ ಲೆಕ್ಕಣ ಬಂದ 500 ಒಂಜಿ ಮುಡಿಪು ಬರ ಪೋಯ್ ಬೆಂಗಳೂರು ಪೋಯ್ ಆ ಟಿಕೆಟ್ ನಿನ್ನ ಬನ್ನಿ ಮುಡಿಪು ಬರ್ಪಾರ ಎಲ್ಲ ಹೇಳುದ ನಾ ಪೋಯ್ ಬೆಂಗಳೂರು ಪೋಯ್ ಎಲ್ಲ ಭಯ ಎಲ್ಲ ಎಲ್ಲ ಎಂಚೆ ರೆಬಿ ಕಲಾ ಒಂದ ಪಾಸ್ ಆತ ಅಲ್ಲ ಓದಿರ್ಲಿ ದಾಣ ಅಬ್ಬೆ ಇತ್ತು ನನ್ನ ಅಭ್ಯಾಸ ಅದು ಈಸಿ ಓದಿ ಬರ್ಪುಣ್ಣೇನಾ ಏ ನನ್ನ ಅಜ್ಜಿ ಎಲ್ಲ ತೆಲಂಜಿ ಕೋಲ ಉಂಡತ ಎಲ್ಲ ತೆಲಂಜಿ ಇಂಡಿಸನ್ ಬರ್ಪಣ ಮಲ್ಪಣಿ ಇಂಡಿಸನ್ ನ್ಯೂಟ್ರಿಷನ್ ಪತ್ತಾತಿ ಜತ ಆ ವಿಡಿಯೋ ಪಾಡ್ನ ಕೋಲ ಮುಗಿದ್ದು ಪೂರ ಆದಿ ಬುಕ್ ಬತ್ತನ ಒಂದ ಅಂಚ ಬೆಂಗಳೂರು ಪೋನಾಗ ಅಲ್ಪೊಂಜಿ ಹಿರಿಸಾವೆ ಒಂದು ಪ್ಲೇಸ್ ಉಂಟು ಹಿರಿಸಾವೆ ಅಲ್ಪ ಅಲ್ಪೊಂಜಿ ಡಾಬ್ ಎತ್ತು ಅಲ್ಪ ಊರ್ದಾಗ್ಲಿತ್ತು ಅಲ್ಲಿ ಹೋದ ಒಂಜಿ ರೊಟ್ಟಿ ಚಿಕನ್ ಮಾಡಿ ತಿಂದ ಮಾರ ಬಾರಿ ಇದೆಲ್ಲ ಪರಿಮಳ ಹಾಕೊಂಡದ ಆಸ್ಪನ ಬಾಯಿ ನೀರು ಅಂಚಾನ ನೆಕ್ಸ್ಟ್ಗೆ ಒಂದು ಎಂಕ್ಲ ಖರ್ಚು ಮಾಡ್ತೆ ಪೋನಾಗ 500 ರೂಪಾಯಿ ತಿಂಡಿ ಮನಸ್ಸು 280 ರೂಪಾಯಿ ಆತ ಎಂಕ್ಲ ಮತ್ತೆ ಚೀಪ್ ಅಂಡ್ ಬೆಸ್ಟ್ ನಾಳೆ ಮಾತಾಡ್ತೀನಿ ಗಂಜಿ ಊಟ ಹಾಂ ತಿನ್ನಾಗ ಅಲ್ಪ ರೊಟ್ಟಿ ಅಂತ ಚಿಕನ್ ರೊಟ್ಟಿ ಅಲ್ಲ ಒಬ್ಬರು ತಿಕ್ಕು ಜಾನ ಗಂಜಿ ಇಲ್ಲಿವರ ಅಂಚಿನ 40 ರೂಪಾಯಿ ದಿಕ್ಕಂದಲ್ಲಿ ಅಂಚ ಪೆಟ್ರೋಲ್ ಹೆಂಗೆ ಆಯ್ತುಂಡ 500 ರೂಪಾಯಿ ಪೆಟ್ರೋಲ್ 500 ರೂಪಾಯಿ ಪೆಟ್ರೋಲ್ ಯಾರ್ದು ಪೋಯರದಿ ಬರ್ರೇನೋ ಒಂದು ಸರ್ 500 ಬನ್ನಾಗ ಫುಲ್ ಟ್ಯಾಂಕ್ ಪಡೆದಿತ್ತ ಅಲ್ಪಡ್ದು ಬತ್ತದು 1 ವಾರ ಇತ್ತು ಪೆಟ್ರೋಲ್ ಫುಲ್ ಟ್ಯಾಂಕ್ ಏತಾ ಒಂದು ಸರ್ ಏತಾ 12 ಲೀಟರ್ 10 200 ರೂಪಾಯಿ ಫುಲ್ 2 ಲೀಟರ್ ರಿಸರ್ವ್ ರಡ್ 3 ಲೀಟರ್ 9.6 ಅಂಚ ಬೆಂಗಳೂರದ ಕತೆ ಸ್ಟೋರಿ ಅಂಚಿನ ಸ್ಟೋರಿ ಎಡ್ಡೈತೆ ನಾವು ಈರಂಚನ ಆತನ ಓಲಾಡ ಪೋದು ಮಂಗೆ ಆತನ ಯಾನ ಹೋಟೆಲ್ ಪೋಪು ಆರ್ನ ಗೊಬ್ಬು ಸುಮಾರು ಉಂಡು ಯಾನ ಇಲ್ಲಿ ಬಿಡ್ನ ಹೋಗ ನೋಡನ ಹೋಗನ ಅತ್ಯ ಒಂಜಿ ಮಂಗೆ ಆತನ ಓಲಾಡ ಪ್ಲೇಸ್ ಬೋದು ಯಾನ ಮಂಗೆ ಆತು ಜಾಂ ಬೇತಗ್ಲ ಮಂಗೆ ಅಂಪ ಅವೆ ಗೊತ್ತಾವು ಡೀಲರ್ ಅತ್ತ ಯಾನ ಮಂಗೆ ಆತು ಜತ್ತ ಒಲ್ಲ ನಾನು ಒಲ್ಲ ಓಡಾತು ನಾ ವಿಡಿಯೋ ಬೋಡದ ನೆಕ್ಸ್ಟ್ ನಿಕ್ಕಂತ ಫೀಲ್ ಆತನ ಓಲಾಡ ಪೋದು ಸಿಕ್ಕದು ಊರ್ಲೆಕ ಆತ ಬೇಲೆ ಆತ ಎಂಕ್ ಇಂದ ಆತಂಡು ಎಂಕ್ಲು ಟ್ರೈನ್ పోతా ఓడే కేరళ పోతా కేరళ పండ యాన్లైన ఫ్రెండ్ లా కుడరి కేరళ పోతున్నా ఓడే ಒಂಜಿ ಪ್ಲೇಸ್ ಉಂಡು ಎಲ್ಪದ ಬೇಕಲ್ ಕೋಟೆ ಒಬ್ಬರು ಅಂಜಿ ಕರೀದು ಸುಮಾರು ಪ್ಲೇಸ್ ಉಂಟು ಅಂಜಿ ಬೇಕಲ್ ಫೋರ್ಟ್ ಅಂಜಿ ಪುರ ಎಂಕ್ಲು ಫ್ರೆಂಡ್ ಎಂಕ್ಲು ಪಿದಾರ್ದನ ಆಯ್ತು 2 ಗಂಟೆ ಪೊಕ್ಕಡೆ ಪೋಯಿನ పోతున్నా ಟ್ರೈನ್ ದಿಂಚನೆ ಪುತ್ತೂರು పోదు ಕುಡ್ಲ ಸೆಂಟ್ರಲ್ ಅಲ್ಪಡ పోతున్నా పోదు ಬೇಕಲ್ಲ ಡೈರೆಕ್ಟ್ ಉಂಟದ ಟ್ರೈನ್ ಅಲ್ವ ಜತ್ತು ಬುಕ್ಕ ಪೋಡದ ಅಡೆ ಪೋದಣಗ ಅಡೆ ಎತ್ತಿನ ಆಜೆಂಟೆ ಅತ್ತಲೆ ಬೋಲ್ಪು ಅತ್ತಲೆ ಯಾಡೆ ಬರ್ಚಿ ಬಂಡೆ ನನ್ನ ಅಜ್ಜಿ ಇಲ್ಲಡೆ ವೇಂಡೆ ಪೋಯಿ ಮಲ್ಲಜ್ಜಿ ಪೋಯಿ
ನಮ್ಮಂಟ ಕಾಸಲ್ಲಿ ಇಜ್ಜಿ ಅದು ಎನಡ ದಾಲಜ್ಜಿ 200 ರೂಪಾಯಿ ಇತ್ತು ಪಂಡ ಯಾನಾಕಿ పోతున్నది ಯಾ ಪಕ್ಕಡೆ పోతున్నా ಇಂಜಿ ತಿರ್ಗೊಂಡು ಸಂಡೆ ಆಡ ಕಾಸು ಇತ್ತು ಎನ್ನ ಕಾಸು ಖಾಲಿ ಟ್ರೈನ್ ಪೂರ ಕೊಡ್ದು ಪರದು ಪೂರ ಹೋದಾನ ಆಜೆಂಟಿ ಅನ್ಬೇಕು ಬರ್ರ ಗಾಡಿ ಉಂಡ ಬರ್ರ ಗಾಡಿ ತದಂತ ಅಲ್ಲಿ ಹೋಟೆಲ್ ಪೂರ ಒಂಜಿ ಆಡ ಕಾಸು ಇತ್ತು ಎರಡ ಫ್ರೆಂಡ್ ಹಿಡಿತೀನಿ ಏತ ಇತ್ತನೆ ಗೊತ್ತು ಜಾಯಿನ ಖರ್ಚು ಅಂತ ಇತ್ತು ಮುಖ ಪೂರ ಹೋಟೆಲ್ ಒಂಜಿ ಫುಡ್ ಪೂರ ಮಂತ ಫುಡ್ ಪೂರ ಅಂತ ಭಯಂಕರ ಬಿಲ್ಲಿಯ ಒಂತ ತಿಂತೀನಿ ಕಟ್ ಪೀಸ್ ಮಾರೆ ತಾರ ಕಟ್ತಿ ಕಟ್ತನಾಗ ಸಾಧಾರಣ ಕೀಸೆ ಖಾಲಿ ಆದಿತ್ತು ಬುಕಾದಂತ ಅದು ಕಾಸೋಡು ಬತ್ತ ಫುಡ್ ಪೂರ ಅದು ಕಾಸೋಡು ಒಂಜಿ ಬಸ್ ತಿಕ್ಕೊಂಡು ಬುಕ್ಕ ಅಲ್ಲಕ್ಕೆ ಎಂಡ ಮಂಡೇರಿ ನನ್ನ ಬೋಲ್ಪು ಬಿದ್ದಾಡ್ ನನ್ನ ಬಸ್ ಒಂಜಿನ ರಿಕ್ಷಾದಾರು ಬತ್ತೀರಿ ಎಂಗ್ಳು ಜತ್ತನ ಬಾರಿ ಖುಷಿಯಂಡರಿ ಪಂಡೇರಿ ಮಲೆಯಾಡ ಪಾತಿರಿಕೇನು ದೂರ ನಿಂಗಳ ಪುತ್ತೂರು ಬುಡುಪೆ ಕಾಲಿ ಸಾರ್ತೀರ್ನ ದೂರಲ್ಲೇ ಬಂಡಿ ಕಾಲಿ ಸಾರ್ತೀರ್ ಅಂದ ಸಾರ್ತೀರಿಂದ ಅಂದರೆ ಬರೀ ಕುಲ್ಲೆ ಕಾಲಿ ಸಾರ್ತೀರ್ನದು ಯಾವ ಬಂಡೇರಿ ಎಂಗ್ಲದ ಬಡ್ಚಿಕೊಂಡು ಬುಗಾದಂತ ಅಲ್ಲೇ ತಿರ್ಗಿಯ ತಿರ್ಗಿ ಅಂಚು ಬಂತ ಪೊಲೀಸ್ನಾಗಲು ಬತ್ತೀರಿ ಏರ್ಲಜಿ ರೋಡ್ಡು ಎಂಕ್ಲು ಮಾತ್ರ ಅಂಚು ತಿರ್ಕೊಂತ ಹೊಕ್ಕಡೆ ಒಲ್ಲ ತಿಕ್ಕು ಟ್ರೈನ್ದ ಬುಕ್ಕ ಕೇಂಡ ಒಂದು ಜನ ಟ್ರೈನ್ ಉಂಡ ಟಿಕೆಟ್ ತೆಗೆದು ತೋಜೊಂದಿತ್ತು ಟ್ರೈನ್ ಉಂಡು ಎಂಕ್ಲಂಚ ಪೋಯರನಗ ಜನ ಉಂಡು ಇಜ್ಜಿ ನಾನು ಪೋಚನ್ನ ನಿಗ್ಲು ಟ್ರೈನ್ ನನ್ನ ಬೊಲ್ಪು ಆಚೆ ಗಂಟೆಗೆ ಫುಲ್ಲು ಕ್ಲೋಸ್ ಅವು ನಾನು ಅಂಚಿ ಇಂಚಿಗೆ ಟ್ರೈನ್ ಇಜ್ಜಿನಿ ಅಂಚಿ ಪೋಪುನ ಉಂಡು ಉಗಾದಂತ ಅಂಚಿನ ತಿರ್ಗಿ ಅದನ್ನು ಪೊಲೀಸ್ನಾಗಲು ಬತ್ತಿರು ಒಂಜಿ ಗಂಟೆ ಎಂಗ್ಲು ತಿರ್ಗೊಂದಿಲ್ಲ ರೋಡ್ ಉಂತದನಾಗ ಕೇಂಡಿರು ಮಲ್ಲೆರಡು ಬೋಲ್ಪಡ್ದು ಬತ್ತಿನ ಇಂಚಿ ಮಂಗ್ಳೂರ್ದಾಗ ಪಂಡೆ ಎಂಕ್ಲು ಒಂಜಿ ಅಕ್ಲು ಪಾತಿರ್ದು ಪೋಯಿರು ಅಂದಾಣಿಗೆ ಬಸ್ ಸ್ಟ್ಯಾಂಡ್ ಉಂತಿಲ್ಲ ಇಂಚಿ ಪಂಡದು ಪೋಯಿರು ಎಡ್ಡೆ ಪೊಲೀಸ್ ಅಂಗ್ಲು ಬುಕ್ಕ 2 ಜನ ಬತ್ತೀರು ಅಕ್ಲೆ ಕುಡ್ಲಾಡು ಸಿಟಿ ಸೆಂಟರ್ ಪೂರ ತಿರ್ಗಿದು ಬರ್ತದೆ ನನಗೆ ಅಕ್ಲೆ ಅಂಚಿ ಹೋಗ್ಬಿಟ್ಟು ಅಕ್ಲೆ ಕೇರಳಾಗಿ ಅಕ್ಲೆ ಬತ್ತಿಜ್ಜಿ ಬುಕ್ಕಾದಂತ ಅಕ್ಲೆ ಎಂಕಲ್ ಒಂಜಿ ರೋಡ್ ಸೈಡ್ ಪಾಟ ಒಂಜಿ ಕುರುಕುರ ಬರೋದು ಎತ್ತೊಂದು ಪಾಟ ಹಾಕೋದು ಹೊಂಡ ಬಲ್ಪ್ ಮೂಜಿ ಅಂಟೆನ ಕಣ್ಣು ತುಂಗಿರ್ದು ನಾನು ಪೋಯ ಬಸ್ ಸ್ಟ್ಯಾಂಡ್ ಹೋದ ಗೌರ್ಮೆಂಟ್ ಬಸ್ ಇತ್ತು ನಾವು ಗೌರ್ಮೆಂಟ್ ಬಸ್ ಇರ್ಬೋದು ಜೊತೆ ತೊಗೊಂಡ ಜೆತ್ತನಾಗ ಒಂಜಿ 4 ಲಕ್ಕೆ ಕೂಡ ನಿದ್ರೆ ಬರೋ ಜನ ಕೂಡ ಬೋದು ಬಸ್ ಸ್ಟ್ಯಾಂಡ್ ಚಾಡ್ ಇಜ್ಜಿ ಬಸ್ ಸ್ಟ್ಯಾಂಡ್ ಒಂಜಿ 100 ಜನ ಬೂರೊಂದಿರ ಅಡ್ಡ ಹೋಗಲ್ಲ ಅದೇ ನಿದ್ರೆ ಅಗ್ಲ ಗೊತ್ತಿ ಎಂಕ್ಲೆ ಹಿಡ್ದು ಬಸ್ ಕುಲ್ಲೆ ಬಂದದ ನೀವು ಬಸ್ ಜೆತ್ತಾರೆ ಬಸ್ ದಾಖಲೆ ಕೇಂಜರ ಅಂದ್ರೆ ಡ್ರೈವರ್ ನಕಲಿ ಜೆತ್ತಿದ್ದೀನಿ ಏರಿಯನ್ನು ಡ್ರೈವರ್ ನಕಲಿ ಜೆತ್ತಿದ್ದೀರಿ ಅಕ್ಲೆ ಏನಿತ್ತು 3 ಗಂಟೆಗೆ ಅಕ್ಲೆ ಒಳ್ಳೆ ರೀ ಬಸ್ಸಲ್ಲ ಕೆಲವು ಜೆತ್ತಿದ್ದೀರ ಬಸ್ ಟಿಯರ್ಲಜಿ ಅಲ್ಲಿ ಬಸ್ ಸ್ಟ್ಯಾಂಡ್ ಇಟ್ಟು ಗೊತ್ತಾನ ಮಲ್ಲ ಬಸ್ ಸ್ಟ್ಯಾಂಡ್ ಕಾಸರಗೋಡು ಬಸ್ ಸ್ಟ್ಯಾಂಡ್ ಗೊತ್ತಿಲ್ಲ ಮೈನ್ ಲಾಟ್ರಿ ಪೂರ ಟಿಕೆಟ್ ಪೂರ ತೆಪ್ಪಿ ಮೈನ್ ಬಸ್ ಸ್ಟ್ಯಾಂಡ್ ಮಲ್ಲ ಲಾಟ್ರಿ ಶಾಪ್ ಪೂರ ಉಂಡು ಅಲ್ಲಿ ಪೂರ ಜೊತೆ ಅಕ್ಲೆ ಪೂರ ಉಳ್ಳೆ ಆಯ್ತಾ ಕಂಡಕ್ಟರ್ನಾಗ ಡ್ರೈವರ್ನಾಗಲೇ ಫುಲ್ ರೂಮ್ ಪೂರ ಉಂಡದ ವ್ಯವಸ್ಥೆ ಸುಮಾರು ಕೆಬಿ ಬೋಂಡು ಅಲ್ಲಿ ಇಯರ್ಫೋನ್ ಬಾಡ ಅಂಜಿನ ಸಂಜೆ ಅದ ಬಸ್ ಜೊತ್ತದು ಎಂಗಿಲ್ ಲಕ್ಯ ಕಾಡು ಮನ್ಸಿಗೆ ದರಿ ಪಡೈತೆ ಜೊತ್ತದು ಕಂಚಾಂಡಲ ಅಕ್ಲಾರು ಜನ ಇತ್ತಿರದ ಅಕ್ಲೆ ಎಂಕ್ಲಿಗೆ ಏನಂತಾರೆ ಸ್ಮೂಕ್ ಉಂಡನ್ನ ಅವು ಉಂಡ ಒಂದು ಅಕ್ಲು ಒಂಚೂರು ಪಾರ್ಟಿ ತಕ್ರಮಾರ್ ಪಾರ್ಟಿ ಎರಡು ಜವಣರು ಸಿ ಅಕ್ಲಿ ಒಂಚೂರು ಟೈಪ್ ಐತಿರ ಅಕ್ಲೆ ತಿರ್ಗಿ ಓಡೇ ಇರೋದು ಜೀವಕ ತಿರ್ಗಿ ಹೋಯ್ತಿರ ಅಕ್ಲೆ ಓಡೇ ಇರುತ್ತೆ ಬುಕ್ಕ ಎಂಗ್ಲಿ ನಡ್ತಾ ಕಾರ್ ಬಚ್ಚಿನ ಮಾರ ಸದ್ದವ್ರ ನಡ್ದು ಬಚ್ಚಿದ ಬುಕ್ಕ ಜೆತ್ತ ಅಡಿ ಬಸ್ ಸ್ಟ್ಯಾಂಡ್ ಜೆತ್ತ ಮೀತಿನ ಅಲೆಜ್ಜಿ ಮಾರೆ ಫುಲ್ ಅಡ್ರೆಸ್ ಆತ ಕಾಯ್ಕಾರ್ ಬರೋ ಅಡ್ರೆಸ್ ಆದಿತ್ತು ಬುಕ್ಕಾದಂತ ಆಜಾರಿರ್ತ ಬಸ್ ಇತ್ತಂಡು ಏಲಾರಿತ ಬಸ್ ಇತ್ತು ಕಾಸರಗೋಡು ಸೀದಾ ಪುತ್ತೂರು ಮಲ್ಲ ಬಸ್ ಕೇರಳ ಬಸ್ ಐಟಿ ಕುಲ್ಲು ಸೀದಾ ಅವು ಪಿದಾಟ್ನ 7 ಗಂಟೆ ಕುಲ್ಲಿ ಏಲಾರಿ ಅಂಡ್ ಚಾಪುರ ಪರಿಯ ಅದು ಕಾಸು ಇತ್ತು ಏತಿತ್ತು ಓದ್ತಿದ್ವಿ ಮಾರೆ ಫ್ರೆಂಡ್ ಆಯನೆ ಖರ್ಚು ಅಂತದ್ದು ನಾವು ಸಾಧಾರಣ ಎಂಕ್ಲೆ ಒಂಜಿ ಸುಮಾರು ಖರ್ಚು ಆದಂಡು ಅಲ್ಲ ಒಂಜಿ 1200 ಮುಟ್ಟ ಅಲ್ಲೇ ಖರ್ಚು ಆದನು ಫುಡ್ ಗಡ್ಡಿ ತಿನ್ನೊಂದು ಚಾ ಒಂದು ರೇಟ್ ಜಾಸ್ತಿ ಅದ ಸಾಧಾರಣ ಖರ್ಚು ಆದನು ಈಗ ಸೀದಾ ಬತ್ತ ಪುತ್ತೂರು ಜತ್ತ ರೈಲ್ವೆ ಸ್ಟೇಷನ್ ಬೈಕ್ ದಿತ್ತೆ ಬೈಕ್ ಹೊತ್ತು ಸೀದಾ ಬತ್ತ ಮಾರಿ ಇಲ್ಲ ಹೊತ್ತು ಜತ್ತ ಬೋಲ್ಪೇನ್ ಮಾರೆ ಅವ್ರ ಮೇಲೆ ಬತ್ತ ಬಸ್ ಪೂರ ಇತ್ತು ಪುತ್ತೂರು ಹೋಯ್ತು ಅಜ್ಜಿ ಬಸ್ ಹೋಯ್ತು ಕಾಸರಗೋಡು ಟ್ರೈನಿಗೆ ಹೋಯ್ತು ಬಸ್ ಇತ್ತು ಅದಲ್ಲೇ ಅಂಚೆ ಬತ್ತ ಒಂಜಿ ಎಕ್ಸ್ಪೀರಿಯನ್ಸ್ ವಸ್ಟ್ ಪಣಲ್ಲಿ ಆತ ಎಂಚಾನ್ ಬುಣಗಿ ಎಕ್ಸ್ಪೀರಿಯನ್ಸ್ ಎಡ್ಡೆ ಅದನ್ನು ಅಂಚವರ ಶಿವಮೊಗ್ಗ ಹೋಯ್ತೆ ಬಾ ಅಮ್ಮ ಅಲ್ಪ ಓದು ಮಾರೆ ಅಲ್ಪ 3 ಗಂಟೆಗೆ ಎತ್ತೇನೆ ಅಲ್ಲಿ ಬಸ್ ಸ್ಟ್ಯಾಂಡ್ ಜೆಪ್ಪೆ ಆ ಎಕ್ಸಾಮ್ ಬರಕ್ಕೆ ಹೋಯ್ತೇನೆ ಬಸ್ ಸ್ಟ್ಯಾಂಡ್ ಜೆಪ್ಪೆ ಹುಡುಕುಜೆ ಅಲ್ಲಿ ಎಂಚ ಉಂಡ ಎಂಚ ಗೊತ್ತುಂಡ ಫುಲ್ ಬಸ್ ಸ್ಟ್ಯಾಂಡ್ ಕುರ್ತೆಲ್ಲ ಬಂಡ ಬಜ್ಜಿ ಕೊಡ್ತೇವೆ ಬಂಡ ಫುಲ್ ಕಜಾ ಮದ್ದು ಹಾಕದ್ದು ಫುಲ್ ನುಡಿಪ್ಪು ಕ್ಲೀನ್ಲೆಸ್ ಕಾಲೇಜ್ ಅಂಚ ಅದು ಹಾಕಲ ವಾರ ಬರ್ತೇನೆ ಅಂತ ಆದ ಪೇರು ಅಂಚ ಅಲ್ಪ
ಮೂಜಂಟೆ ಆಯ್ತು ನಿದ್ರೆ ಬಂದು ನೋಟ್ಟಾರೆ ಎಂಕ್ ಓಲ್ ಜಪ್ಪರ್ ಬಿಡ್ಬೋದು ಬರ್ಬೋದನ ಎಲ್ಲ ಪಿರೋ ಫ್ರೆಂಡ್ ಇತ್ತೇರು ಸಾರು ಅಲ್ಪ ರೀಚ್ ಆದ ಮಾರೆ ಜಾಗಜ್ಜಿ ಜಪ್ಪರ ಆಪುಜಿ ಬಂಡದ ಲಾಸ್ಟಿಗೆ ಅಲ್ಪ ಐರಾವತ ಕುಲ್ಲ ಪ್ಲೇಸ್ ಇತ್ತು ಎಂಗ್ಲು ಒಂಚೂರು ಟಿಪ್ ಟಾಪ್ ಡ್ರೆಸ್ ಮಾತ್ರ ಬಂತಿತ್ತ ಎಂಗ್ಲು ಮೆಲ್ಲ ಹೋಗುದು ಲೇಪು ಜತ್ತ ಅವಾಗ ಅಕ್ಲೆ ಮಾತ್ರ ಕುಲ್ಲೇರೆ ಐರಾವತ ಪೋಪುಣಕ್ಲೆ ಮಾತ್ರ ಆ ಪ್ಲೇಸ್ ಎಂಗ್ಲೆಂತ ಒಂಜಿ 4-5 ಪಿರೋಡ್ ಬತ್ತೀರು ಮಾತ್ರ ಗೋಣಿ ಉಲ್ಲ ಜೊತೆ ಹೊಂತೀರು ಪೊಲೀಸ್ ಬತ್ತೆ 2 ಜನ ಪೆಟ್ಟು ಮಾಡಿ ಪಟ ಜತ್ತಿತ್ತು ನಕ್ಲಿಗೆ ಲಕ್ಕಲೆ ಬಿರೆ ಬೋಲೆ ಎಂಕ್ಲೆಂತೀಯನಾ ಎಲ್ಲಿಗೆ ಮಂಗಳೂರು ಬಂಡ ಹಾಂ ಮಲಗಿ ಅಂತ ಹೋಯ್ ಆಯ್ವಿನ ಎಂಗ್ಲೆಂದು ತೂತು ಎಂಗ್ಲೆಲ್ಲ ಹೊಡೆದು ಬಿಡ್ದು ಅದನ್ನ ಮಂಗಳೂರು ಒಳ್ಳೆ ಪೋಪುಣಕ್ಲ ಅದಿಪು ನೆಕ್ಸ್ಟ್ ಈಗ ಡೋಂಟ್ ಬುಕ್ ಬೈ ಇಟ್ಸ್ ಕವರ್ ಹೌದಾ ಅವು ಕವರ್ಲಜ್ಜಿ ಬುಕ್ಲಿಜಿ ಪಾರ್ತು ದಕ್ಕದಂಡ ದಾಲಜ್ಜಿ ಅಂದ್ರೆ ಗುಜಿರಿ ಇಂಗ್ಲೀಷ್ ಬಂದಲ್ಪ ಅದೇ ನನ್ನವಾಜಿ ಬುಕ್ಲಾಗಿ ಕವರ್ಲಾಗಿ ಮಾಸಿ ಮತ್ತಿಗೆ ವೆಚ್ಚ ಅವನಿಗೆ ಡೋಂಟ್ ಬುಕ್ ಬೈ ಇಟ್ಸ್ ಕವರ್ ಐನು ಬಂದ್ರೆ ನಾವು ಜಡ್ಜ್ ಬುಕ್ ವೇತೇನೆ ಜಡ್ಜ್ ವೇತೆ ಜಡ್ಜಿಲಜಿ ಬುಕ್ಲಿಜಿ ಓಲಜ್ಜಿತ್ತೆ ಕಲ್ಲ ಖಾಲಿ ಕಲ್ಲಡಿ ತರಕ್ಕೆ ಮಾಡೋಣ ಮೈನು ನಮ್ಮ ಮುರಂದ ಗೊಬ್ಬದ ಲೀಡರ್ ಅಪ್ಪಣ್ಣ ಶಿವಮೊಗ್ಗಡ ಬೊಕ್ಕ ಆತೆ ಬುಕ್ಕ ಬರ್ತಾರೆ ಅಕ್ಲು ಜನಕ್ಲು ಅಂಚೆ ಜನಕ್ಲು ಪಂಡ ಈ ಗಟ್ಟ ಮುಲ್ಪ ಕುಡ್ಲ ಏತ ಬೆಸ್ಟ್ ಜನಕ್ಲ ವಿಷಯ ಪಂಡ ಒಂಜಿ ಹ್ಯೂಮನ್ ಅಸೋದು ಮಾತಾಡೋ ಒಂಜಿ ತೆಲ್ಕಿ ಹಿಡಿಪೇರು ಗೊತ್ತಾನ ಅಲ್ಪದಾಗ್ಲ ಅಂಚದು ಒಂಜಿ ಅಡ್ರೆಸ್ ಗಂಟ ಏನ್ ಲಕ್ಕಿ ಬಿಡಲ್ಲ ನೀನು ಸತ್ಯ ಅಂಚನೆ ಮಾಡ್ಬೋದು ಯಾರು ಒಂದು ಪರ ಬಾವುತುಂಡು ನರ್ತ ಬಂತೆ ಎಂಗ್ಲ ಎಕ್ಸಾಮ್ ಸೆಂಟರ್ದ ಒಂದು ಗೊತ್ತಿದ್ದು ಓಲ ಒಂದು ಪರ ಬೆಳಗ್ಗೆ ಎಂಡ ಮಾರೆ ಇದು ಇಲ್ಲಿ ಉಂಟು ಎಕ್ಸಾಮ್ ಸೆಂಟರ್ ಗೊತ್ತುಂಡು ಅಲ್ಪ ಜೆರಾಕ್ಸ್ ಶಾಪ್ ಹೊಡಿತು ನಿಂಗೆ ಒಂದು ಪಿಂಟ ಬರೀತಾನೆ ಕೇಳ ಅಜ್ಜೆತ್ತಿ ಜೆರಾಕ್ಸ್ ಶಾಪ್ ಎಲ್ಲಿದೆ ಅಂಡಿ ಯಾಕೆ ಅದು ಅಲ್ಲಿದೆಯಪ್ಪ ಅಂದೆ ಅಲ್ಲಿದೆಯಪ್ಪ ಬಣ್ಣ ಅಂದರೆ ಮಾತ್ರ ಬಣ್ಣ ಕೈ ತಾಳ ತಪ್ಪಜ್ಜಿ ಅಲ್ಲಿದೆಯಪ್ಪ ಅಂಡಿ ಎಲ್ಲಿ ಉಂಟು ಇವರು ನನ್ನ ಕೈಯನ್ನು ಇಟ್ಕೊಂಡು ನಿನ್ನ ಬಿಟ್ಟು ನೋಡ್ಬೇಕು ಆಯ್ತು ಬಂಡೆ ನಾಲೆಜ್ಜನ ಕೈಟು ನಾಲೆಜ್ಜನ ಅವು ಅಕಲ್ ಊರತ್ತ ಮುಲ್ಪಾದ ಗೆಪ್ಪಿದಿತ್ತು ಮಲ್ಲ ಪೆಟ್ಟದ ಮೂಲಂಜ ಪಾತೇರಿ ಈಗ ಪೊಕ್ಕಡೆ ಪನ್ಪುಣ ಮುಕ್ಲೆ ಮಾತ್ರ ಬಂದು ಬರ್ಪುಣ ಗಾಲಿ ಹಾಕೊಂಡಿದ್ರು ಅಂದ್ರೆ ಇಂಚ ನೋಡ್ಕೊಳೆ ಮತ್ತೆ ಓಡ್ಕ ಮಿಕ್ಸ್ ಆಗ್ತದೆ ಅವು ಓಡ್ಕ ಮಿಕ್ಸ್ ಅಂಚತ್ತು ಗಾಲಿ ಹಾಕೊಳತ್ತು ಐಕ್ ಗಾಳಿ ಬೊಗ್ಗುದಾಣ ಮುಲ ಹಿಡ್ದು ಆಮಲ್ಲ ಆತು ಗಾಲಿ ಮೆಲ್ಲನೆ ಉಂಟು ಬೇರೆ ಎಕ್ಸ್ಪೀರಿಯನ್ಸ್ ಅಲ್ಲ ಎನ್ನ ಪಂಡ ತೆಗಡು ಬೆಂಗ್ ಪ್ರದೀಪ ಮಾಡಿ ಒಂದು ಎಕ್ಸ್ಪೀರಿಯನ್ಸ್ ಕೊಂಡಲ್ಲ ಎನ್ನ ಪಂಡತ್ತ ಗುಡ್ಡೆ ಭೂಮಿ ತಿಕ್ಕಬಹುದು ಗುಡ್ಡೆ ತಿಕ್ಕ ದೂರ ನಾಲೆಜ್ಜ ಕಣಕ ಕಟ್ಬರು ತಂಡಂಚತ್ತು ಗೊಂಕು ಬೀಜ ಅವು ಸಾಲ ಹಿಡಿತಾನೆ ದುಂಬು ಏನು ದುಂಬೆ ಗೊಬ್ಬದೇನು ದುಂಬುಲ ಇತ್ತೆಲ್ಲ ಗೊಬ್ಬುದೆ ನನಗೊಬ್ಬರ ಬಿಡ ಈ ವಿಡಿಯೋ ಬರುತ್ತಿ ಇರೋದು ಕಂಡಲ್ಲಿ ಗುಂಡು ಚೂರು ಅಲರ್ಟ್ ಕಂಡಲ್ಲಿ ಗುಂಡತ್ತು ಕಂಡಲ್ಲಿ ಬೋಲ್ರಾಸು ಮೂಲು ಗುಂಡು ದಿಕ್ಕು ಜೊತೆ ಇಲ್ಲ ಕಾರ್ ಬಂದ ಮೈಕಿ ಒಟ್ಟು ಅಕ್ಲ ಕೆಬಿ ತೆಪ್ಪೆ ನಾನು ಅಂಚ ಮಾತ ಅಂಚಿನ ಬರ ಕತೆ ಲಾಸ್ಟ್ ತುಂಜಿ ಮೈಕ್ ದಿಕ್ಕನ ಅತ್ತ ಈತಿ ಯಾವ ಅಂದ ಇನಿக்கு தால ಪಂಡ ಪೂರ ಆಂಡು ಒಕ್ಕುದು ಪಾತೇರ್ನು ಜನಕ್ಲೆ ಬೋರ ಅಪ್ರಾದು ಕಾಲೇಜಿ ಅಂತ ನಮ್ಮ ಅಡೆಗಡೆ ಒಂದು ಲೈವ್ ಪಂಚ್ ಲೈವ್ ಮತ್ತೆ ಹೆಂಗಿರ ಲೈವ್ ವರ್ಪ ಎಲ್ಲ ಅತ್ತೆ ಲೈವ್ ಶನಿವಾರ ನೆಕ್ಸ್ಟ್ ಲೈವ್ ವರ್ಕ ಹೇ ಪ್ರಭು ಯೂಟ್ಯೂಬ್ ये क्या हुआ ಸೂಪರ್ ಚಾಟ್ ಮತ್ತೆ ರೆಡಿ ಅಂತಿಲ್ಲ ರೆಡಿ ಅಂತ ಕಾಸು ಪೂರ ಇತ್ತಿನ ಪಣ್ಣ ಇಕ್ಕಿ ಎಲ್ಲಂಗೆ ರೆಡಿ ಅಂತ ಕಮ್ಮಿ 10 ತಂಡ ಪಾಡೋಡು ಚಿಂದಾಯಿಜಿ ಎಬೆ ನಟ್ಟು ಅಂಚತ್ತೆ ಕಮ್ಮಿ ಅಂಚತ್ತಣ್ಣ ಕಮ್ಮಿ 10 ಒಂಜಿರು ರೂಪಾಯಿ ಮಾಡುವರು ಈಗ ಸುರಿಕೆ ಬಣ್ಣ ಅಂಚ ಅವು ಎಂಕ್ಲೆ ಕತ್ತು ನೆಕ್ಸ್ಟ್ ಇಯರ್ ನಿಜ ರೋಡ್ ಸೈಡ್ ರಿಪೇರ್ದ ಪ್ಲಾನಿಂಗ್ ಉಂಡು ರೋಡ್ ಸೈಡ್ ಇತ್ತಿನ ಫುಡ್ ಐಟಿ ಉಂಡು ಅಂದು ಒಂದು ಪ್ಲಾನಿಂಗ್ ಉಂಟು ಸತ್ಯ ರೋಡ್ ಸೈಡ್ ಇತ್ತಿನ ಕುಡ್ಲಾಡ್ ಫುಡ್ ಪಾತ್ರ ಪೂರ ರಿಪೇರ್ದ ಅಕ್ಲೆ ಒಂಚೂರು ತಾಲ ಒಂಜಿ ಟೈಮ್ ಉದ ಫುಡ್ ಒಂಜಿ ಕೊರ್ಪುಲೆಕ ಎಂಕ್ಲೆ ಒಂಜಿ ಎಷ್ಟು ಮಂತದ ಒಂಜಿನ ಮನ್ ಫುಡ್ ಏನಾಯ್ತು ಏಕಿನಿ ಅದಂದು ಅದ ಇಂಚ ಮನ್ಪರ್ ಒಂಜಿ ಜಾಸ್ತಿ ಏನಕ್ಕದು 4-5 ಜನಕ್ಕೆ ಅದಂಡ ಒಂಜಿ ಚಾತ ಒಂಜಿ ಫುಡ್ ಅಂಚೆ ಪ್ಲಾನಿಂಗ್ ನಮಗೆ ಜಾಸ್ತಿ ಪಬ್ಲಿಸಿಟಿ ಕೊಡ್ತೀನಿ ನಾವು ಜಸ್ಟ್ ಹೋಜಾವ್ ನಾತೆ ಕೊರ್ಪ ಪಂಡ ನಮ್ಮಂತದು ಬೇತೆ ಇರಲ್ಲ ಕೊರಡ್ಪುಣ ಕೊರಡ ಅಟೆಂಡೆನ್ಸ್ ಅಲ್ಲಿ ಶಾರ್ಟ್ ಎಡ್ದೆ ನಕ್ಲೆ ಹೆಲ್ಪ್ ಕಾಪಿರೇಟರ್ ಅದೇ ಅಂಜೋ ಕಾಪಿರೇಟ್ ಬೋಲ್ ಆ ವಾಯ್ಸ್ ಬರಂದು
ಕಲ್ಲ ಒಂದು ಹುಡುಗಿಯರ ಅದು ಎಡ್ಡೆ ವಯಸ್ಸು ಒಂದು ಅಂಚ ಪದ್ಯ ಬನ್ನಿ ಓ ಕಾಪಿ ರೇಟ್ ಬರ್ತದೆ ಬಡ್ಚಿ ಬಡ್ಚಿ ಇತ್ತೆಂಚು ದಮ್ಮು ದಿಕ್ಕಿಲ್ಲ ಕಾರಣ ಮುಗ್ಗಾಲ ಹೊತ್ತನದ ಎಸ್ ಸರಿ ಯಾವಾಗ ತೂಕ ಟೈಮ್ 6 ಗಂಟೆ ಮರ ಮಾಡ್ತಾನೆ ಆಜಿ ಆಜಿ ಏಲ ಟೈಮ್ ಉಂಟಾಗ ನಾವು ಸರಿ ಓಕೆ ಇಂಥ ವಿಡಿಯೋ ಆತೆ ಬೋರ ಅವನಿಕ್ಲೆಗೆ ಇನ್ನಿತ ಚೂರು ಆತು ಮುನತ್ತು ನಿಜ್ಜಂಡು ಏಪಲ ಆತು ಲೆವೆಲ್ ಪತ್ತೊಂಡು ಎಂಗ್ಲಿಗೆ ಅವು ಆ ಪಂಡ ಆ ಪೀಕ್ ಹಚ್ಚಿ ಅಂಪೇರ್ ಎಂಗ್ಲಿಗೆ ಆಪುಜಿ ಪಂಡ ಒಂದೇ ಪಾಯಿಂಟ್ ಮಾತ್ರ ಅವಳಿ ಲಾಸ್ಟ್ ಟೈಮ್ ಇಂಬೇನ ಪಾಡ್ಕಾಸ್ಟ್ ಹಚ್ಚಿ ಹೋಯ್ತು ನಾವು ನೆಕ್ಸ್ಟ್ ಇಂಬೇನ ಪಾಡ್ಕಾಸ್ಟ್ ಒಂಚೂರು ನೆಕ್ಸ್ಟ್ ಊರು ಬರ್ಪಿ ನೆಕ್ಸ್ಟ್ ಮನ್ಪುಗ ನೆಕ್ಸ್ಟ್ ಅಂಚನೆ ಒಂಚೂರು ನೆಕ್ಸ್ಟ್ ಬಾಹುಬಲಿತ ಕಟ್ಟಪೇ ಇರ್ಪಿ ಆಡಕ್ಕೆ ಏನಿರೋದು ದಾಗಿರಿಯ ಕೇರಿ ಹಿಡಿಯೋದು ಪಂಡಿದೆ ಒಂಜಿ ಫ್ಲೋಡ್ ಪೋಂದಿಲ್ಲ ಅವೇ ಫ್ಲೋಡ್ ಒಂಜಿ ಮೇಂಟೈನ್ ಮಾಡಿ ಪಂಡಿದೆ ಇಂತ ಮನ್ಪನೆ ಆತೆ ಸೊ 7th ಪಾಡ್ಕಾಸ್ಟ್ ಇನ್ನಿಕ್ಕೆ ಎಂಡ್ ಆಪುಂಡು ಸೊ ಲಾಸ್ಟ್ ದಡ್ಡ ಪಾಡ್ಕಾಸ್ಟ್ ಉಂಡು ಐ ಮೂಲ ಪಿನ್ ಮಂಪೆ ತೂಲೆ ಮೂಲ ಬರ್ಪುಂಡು ಅಲ್ಲ ಎನ್ನ ಮಿತ್ತು ಬರ್ಪುಂಡು ವಾಸ್ತು ದಿಕ್ಕುಜ ಐತೆ ಅದು ನೀರು ದಿಕ್ಕುಜಿ ಬೋರ್ದಾರ ಬರ್ಪೆ ಅಂತ ಮತ್ತೆ ಜಲಮಠ ಈ ಬಿಡ ಏನು ತಾರ ಇವತ್ತು ಅದು ಜನ ತಾರಯ ಸೊ ಆತೆ ಇದು ಪಾಡ್ಕಾಸ್ಟ್ ಸೊ ಲೈಕ್ ಮಂಪ್ಲೆ ಶೇರ್ ಮಂಪ್ಲೆ ಕಂಪ್ಲಿ ಸೇರಂಪ್ಲಿ ಸಬ್ಸ್ಕ್ರೈಬ್ ಇಷ್ಟ ಅಣ್ಣ ಮಂಪ್ಲೆ ಸಬ್ಸ್ಕ್ರೈಬ್ ಏರ್ಲ ನೆರೊಚ್ಚಿ ನೆರಿಯರ್ನ ನಂಬರ್ ಕೊರ್ಲೆ ಇಲ್ಲಡ ಬರ್ಪ ಬುಕ್ಕ ಪೆಟ್ಟದಾರು ನೀರು ಕೊಟ್ಟಿದೆ ಸೊ ಪೀಸ್ ಔಟ್ ಥ್ಯಾಂಕ್ ಯು ಬಾಯ್ ಬಾಯ್ ನೆಕ್ಕೊಂಜಿ ಕಟ್ಕೊಂತ